ಎಲ್ಲರಿಗೂ ನಮಸ್ಕಾರ. ಶ್ರೀ ಮಹಾಗಣಪತಿಯ ಕೃಪೆಯಿಂದ ನಾವು ಕಳೆದ 20 ವರ್ಷ ಹಿಂದೆ ಗಣೇಶೋತ್ಸವವನ್ನು ಪ್ರಾರಂಭ ಮಾಡಿದ್ದೆವು. ಕೊರೋನಾ ಕಾರಣದಿಂದಾಗಿ 3 ವರ್ಷ ಅದು ಸ್ಥಗಿತವಾಗಿತ್ತು. ಈ ವರ್ಷ ಪುನಃ ಆಗ್ತದೆ. ಗಣೇಶೋತ್ಸವದ ಸಲುವಾಗಿ ನಾವು ಹಲವಾರು ವೈಶಿಷ್ಟ್ಯಮಯವಾದ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಂಡಿದ್ದೇವೆ. ವರ್ಷದ ಹಾಗೆ ಹಲವಾರು ದೈವಿಕ ಕಾರ್ಯಕ್ರಮಗಳು ನಡೆಯಲಿಕ್ಕಿದೆ. 1800 ಕಾಯಿ ಗಣ ಹೋಮ ಮತ್ತು ಇದರ ತೆನೆ ಹಬ್ಬ, ತೆನೆ ವಿತರಣೆ ಇದೆಲ್ಲ ನಡೆಯಲಿಕ್ಕುಂಟು. ಅದರೊಟ್ಟಿಗೆ ಬಂಟ ಸಮಾಜದ ವಿವಿಧ ದೇವಸ್ಥಾನಗಳ ಆಡಳಿತ ಮುಕ್ತ ವಿಷಯಕ್ಕೆ ಗೌರವಾರ್ಪಣೆ, ಅದರೊಟ್ಟಿಗೆ ನಮ್ಮ ಕ್ರೀಡಾಕೂಟ, ಬಂಟ ಕ್ರೀಡಾಕೂಟ, ಆಮೇಲೆ ಕಲೋತ್ಸವ ಎಲ್ಲ 3 ಜಿಲ್ಲೆಗಳ ಕಾಸರಗೋಡು, ಉಡುಪಿ, ದಕ್ಷಿಣ ಕನ್ನಡ ಜಿಲ್ಲೆಗಳ ಎಲ್ಲ ಸಮಾಜ ಬಾಂಧವರನ್ನು ಸೇರಿಸಿಕೊಂಡು ಎಲ್ಲ ಸಂಘಗಳನ್ನು ಸೇರಿಸಿಕೊಂಡು ಆಗುವ ಬಂಟ ಕಲೋತ್ಸವ ನಡೆಯಲಿದೆ. ಅದಾದ ನಂತರ ಯೋಜನೋತ್ಸವ ಭಾರಿ ಅದ್ಧೂರಿಯಾಗಿ ನಡೆಸಲಿಕ್ಕೆ ನಾವು ಎಲ್ಲ ಯೋಜನೆಗಳನ್ನು ಮಾಡಿದ್ದೇವೆ. ಈ ಎಲ್ಲ ಯೋಜನೆಗಳಲ್ಲಿ ಪೂರಕವಾಗಿ ನಾವು 3 ಜಿಲ್ಲೆಗಳಲ್ಲಿ ಬೇರೆ ಬೇರೆ ಸಮಿತಿಗಳನ್ನು ರಚಿಸಿದ್ದೇವೆ. ಅದರಲ್ಲದೆ ಅಲ್ಲಲ್ಲಿಗೆ ಜಿಲ್ಲಾವಾರು ಸಂಚಾಲಕರನ್ನು ನೇಮಕ ಮಾಡಿದ್ದೇವೆ. ಆ ಜಿಲ್ಲಾವಾರು ಸಂಚಾಲಕರು ನಮ್ಮ ಮಾತೃ ಸಂಘ ಹಾಗೂ ಗಣೇಶೋತ್ಸವ ಸಮಿತಿ, ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಹಾಗೂ ಸಮಸ್ತ ಬಂಟ ಬಾಂಧವರು ಸೇರಿಕೊಂಡು ಈ ಒಂದು ಕಾರ್ಯಕ್ರಮವನ್ನು ನಡೆಸಲಿದ್ದೇವೆ. ಸಮಸ್ತ ಸಮಾಜ ಬಾಂಧವರು ಇದಕ್ಕೆ ಕೈ ಜೋಡಿಸಿ ಈ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಬೇಕಾಗಿ ಕೇಳಿಕೊಳ್ಳುತ್ತೀನಿ. ನೇಟ್ ನಮ್ಮ 8 ಜನ ಬಂಟೇರುಳ್ಳೇರು ಪಂಪಿನ ನಂಗೆ ಮಾಹಿತಿ ಬೋಡು ಈ ಹೇಳುತ್ತ ಸ್ವಲ್ಪ ದೇವಸ್ಥಾನ ನೇಟ್ ಅಂಚನೆ ಸುಳ್ಳ್ಯಡ 52 ಒಟ್ಟು 481 ದೇವಸ್ಥಾನದ ಪಟ್ಟಿಯಲುಂಡು. ನಿಟ್ಲಂಚನೆ ದೈವಸ್ಥಾನ ಬೊಕ್ಕ ಕೆಲವು ದೇವಸ್ಥಾನದ ಮತ್ತ ಬುಡ್ತುನು ಪನ್ನ ಅವು ದೈವಸ್ಥಾನ ಬೊಕ್ಕ ದೇವಸ್ಥಾನ ಒಟ್ಟಾದಿತ್ತಿನ ನೊಂದಾನೆ ಏನಂಚಿತ್ತಿನ ಅಂಚ ಈ 481 ನಮ್ಮ ಬಂಟ ಸಮಾಜದಾಗಲು ಅಧ್ಯಕ್ಷರು ಆಡಳಿತ ಮುಕ್ತೇಶ್ವರಿ ಏರುಳ್ಳೇರು ಪಂಪಿನ ಪಟ್ಟಿ ಅವಡು ಅಂಡ ನಿಟ್ಟು ಯಾನು ಎಂಕುಲು ತುಯಿನ ಮಟ್ಟಡು ದಾದ ಪಂಡ ಈ ದೇವಸ್ಥಾನ ನೋಂದಣಿ ಆದಿತ್ತಂದಲ್ಲ ಈ ಗ್ರಾಮವಾರು ಪಂಡ ಗ್ರಾಮದ ದೇವಸ್ಥಾನ ಪಂಪಿನ ಒಂಜಿ ನಮ್ಮ ತೂಡವು ದೇವಣ್ಣ ಕುಂದಾಪುರ ಸೈಡ್ ಮತ್ತು ಅನೇಕ ದೇವಸ್ಥಾನ ಪೂರ ವೈಯಕ್ತಿಕ ನೋಂದಣಿ ಆದುಪ್ಪು ಜಿಲ್ಲಾವಾರ್ಡ್ ಮುಜರಾಯಿ ಇಲಾಖೆಡು ಅಂಡ್ ಅವು ದಾದಬಣ್ಣಾಗಲ ಇಲ್ಲಾಗ ಮನೆತನಕ್ಕೆ ಮತ್ತು ಸೀಮಿತವಾದ ದೇವಸ್ಥಾನದ ಲೆಕ್ಕ ತೋಜುಂಡು ಅಂಚೆ ಅದಪ್ಪನ ಸಂಚಾಲಕರಾಗಲು ಒಂಚೂರು ತೂದು ಈ ಬಗ್ಗೆ ಮಾಹಿತಿ ನಂಗೆ ಕೊರೋಡ ಒಂದು ಈಗಳಿಗೆ ಏನೊಂದಿಲ್ಲ ಅಂಚನೆ ಸುಮಾರು ಈತ ನೆಟ್ಟು ಮೂಜಿ ಜಿಲ್ಲೆಡು ಸುಮಾರು ಒಂದು 400 ಜನ ನಮ್ಮ ಸಮಾಜದ ಅಧ್ಯಕ್ಷರು ಅಥವಾ ಆಡಳಿತ ಮುಕ್ತೇಶ್ವರನಗಳು ತಿಕ್ಕಿರ ಪಂಪಿನ ಒಂದು ಆಲೋಚನೆ ಉಂಡು ನಂಗೆ ಈತ ದೇವಸ್ಥಾನಲೇಡು ಬೊಕ್ಕ ಈ ದೇವಸ್ಥಾನ ನೆತ್ತ ಬಗ್ಗೆ ಇಂಚ ಮುಂದುವರಿಯೋಣ ಪಂಪಿನ ನನ್ನ ಮಿತ್ತು ಆಯರುಂಡು ಒಂಜಿ 27ನೇ ತಾರೀಕು ಬಲ್ಪಿನ ತಿಂಗಳು ನಡಪೆರುಂಡು ಆನಿ ಉದ್ಘಾಟನೆ ಮಂತದ ಒಂಜಿ ಗೋಷ್ಠಿ ಮನ್ಪುಣ ಅತ್ತಡ ನಮ್ಮ ಆಡಳಿತ ಮುಕ್ತೇಶ್ವರ ಅಥವಾ ಬಂಟ ಸಮಾಜಕ್ಕೂ ತುಂಬ ಇಂಚ ಕೈ ಜಾರೊಂದುಂಡು. ಈ ಬಗ್ಗೆ ಮಾತ ಒಂಜಿ ಚರ್ಚೆ ಮನ್ಪುಣಂಚಿತ್ತಿನ ವಿಚಾರದ ಬಗ್ಗೆ ಮಾತ ಪ್ರಾಥಮಿಕವಾದ ಎಂಕಲ್ ಪಾತಿರೊಂದ ಈ ಬಗ್ಗೆ ನನ್ನ ಜಿಲ್ಲಾವಾರು ಸಂಚಾಲಕರನ್ನಾಗಲಿ ಇತ್ತೊಂದು ಐಕೊಂಜಿ ಅಂತಿಮ ರೂಪುರೇಷೆ ಕೊರಡೊಂದುಲ್ಲ. ನೆತ್ತ ಸನ್ಮಾನದ ಬೊಕ್ಕ ಲಘುಪರ ಬೊಕ್ಕ ಊಟೋಪಚಾರದ ನೆತ್ತ ಮಾತ ಒಂಜಿ ಅಂದಾಜಿ ಒಂಜಿ ಪಟ್ಟಿಲ ಮಂದನು ಸಾಧಾರಣ 80 ಲಕ್ಷ ರೂಪಾಯಿ ಮುಟ್ಟ ಖರ್ಚು ಬರುವುದಿಲ್ಲ. ನಿಟ್ಟೊಂದು ಮಂದನು ನೆಕ್ ಸಮಿತಿ ಬೊಕ್ಕ ಮಾತ ದಾನಿನಗಲ ಮುಖಾಂತರ ಒಂದೊಂದು ಕ್ರೋಢೀಕರಿಸೋಡು ಪಂಪಿನ ಉದ್ದೇಶ ಆದಿತ್ತನು ಒಂದು ಈತನೆಟ್ಟ ಆಯ್ನ ಚಿತ್ರ ಪ್ರಾಥಮಿಕ ಕೆಲಸಲು ನನ್ನ ಮಾತ ಜಿಲ್ಲಾವಾರು ಸಂಚಾಲಕರನ್ನಗಲು ಬೊಕ್ಕ ಆಯಾಯ ವಲಯ ಬಂಟ ಸಂಘದ ಅಧ್ಯಕ್ಷರು ಬೊಕ್ಕ ನೆತ್ತ ಬಗ್ಗೆ ಅನುಭವ ಇತ್ತಿನಾಗಲಿ ಮಾತ ಸೇರೊಂದು ಆಯ್ನತಿ ಬೇಗ ನಮ್ಮ ಅವನೇನು ಮುಂದುವರಿಸೋಡು ನಿಖಿಲ್ನ ಮಾತ ಸಹಕಾರ ಬೋಡೊಂದಕ್ಕೆ ಏನೊಂದು ಅಂಚನೆ ತಾಲೂಕು ವಾರು ಸಭೆ ಮಂತದ್ದು ಉನೇನು ಒಂದು ಅನುಷ್ಠಾನ ಕರ್ಪಿನಲ್ಪ ನಿಖಿಲ್ನ ಮಾತ ಸಹಾಯಬೋಡು ಅಂಚನೆ ನಮ್ಮ ಬಂಟರಯಾಣಿ ನಾಡವರ ಮಾತೃ ಸಂಘದ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಮೂಜಿ ಜಿಲ್ಲೆದ ಒಟ್ಟು 80 ಜನ ಉಳ್ಳೇರು ಅಕಲ ಮುಖಾಂತರ ದಯಪಣ್ಣ ಒಂದು ಕೆಲವು ಬೈಂದೂರು ಮತ್ತು ಮೂಲೆ ಕೆಲವು ಅನುಭವ ಪೂಜಿ ನಂಗೆ ಅಂಚದ ಆ ಏರಿಯಾದ ಕಾರ್ಯಕಾರಿ ಸಮಿತಿ ಸದಸ್ಯರನ್ನ ನಂಗೆ ಸಹಕಾರ ಬೋರ್ಡ್ ಹಾಕೊಂಡು ಜಿಲ್ಲಾವಾರು ಸಂಚಾಲಕರನ್ನಾಗಲಿ ಒಂಜಿ ಸಭೆ ಮಂತದ ಆಗಲಿ ಒಟ್ಟು ಮಂತ್ ಈ ಒಂಜಿ ಜವಾಬ್ದಾರಿನ ಪಟು ನಂಚಿತ್ತು ನಿಖಿಲ್ ಮಾತ ಸಹಕಾರ ಹೊರಡಾದು ಬರೋದು ಕೇಳೊಂದು ಅಂಚನೆ ವಲಯವಾರು ಬಂಟರ ಸಂಘದಾಗಲಿ
ಆಯಾಯ ಬಂಟರ ಸಂಘದ ವಲಯಡ್ ಬರ್ಪಿನ ದೇವಸ್ಥಾನದ ಮಾತ ಮಾಹಿತಿಲ ಅಕನ ಮುಖಾಂತರಲ್ಲ ನಂಗೆ ಬೋರ್ಡ್ ಹಾಕೊಂಡು ಪಣೊಂದು ನಿಖಲ್ನ ಐದು ಬುಕ್ಕ ಆಗಲಿಗೆ ಆಮಂತ್ರಣ ಮುಟ್ಟವನಂಚಿತ್ತಿನಲ್ಲ ಕೆಲಸ ಮಲ್ಲ ಜವಾಬ್ದಾರಿ ಉಂಟು ದಯಬಣ್ಣಾಗ್ಲು ಮುರಣಿದ ಸಭೆಟ್ ಬತ್ತಂಡ ಆಡಳಿತ ಮುಕ್ತೇಸರ್ನಾಗ್ಲು ಖಾಲಿ ಪೋಸ್ಟ್ ಮಂತಂಡನ ಅತ್ತಡ ಖಾಲಿ ಫೋನ್ ಮಂತಂಡ ಆಗಲ್ನ ಗೌರವ ಯಾರಂದವು ಒಂದು ಪಂಪಿನ ದೇಪಣ ಎ ಗ್ರೇಡ್ದ ಮತ್ತು ಮಲಮಲ ದೇವಸ್ಥಾನ ಉಂಟು ಕಟೀಲುಪ್ಪು ಬಪ್ಪನಾಡು ಉಪ್ಪು ಕೊಲ್ಲೂರು ಉಪ್ಪು ಮಂದಾರ ತಿಪ್ಪು ಅಂಚಿನ ಮುಕ್ತೇಸರ್ನಾಗ್ಲಿ ಒಂಚೂರು ನಮ್ಮ ಗೌರವಡೆ ಲೆಪ್ಪೋಡಾವು ಪಂಪಿನ ಒಂಜಿ ಅಭಿಪ್ರಾಯ ಬೈದನು ನಿನ್ನ ಮಾತ ದುಂಬುದ ದಿನಟ್ಟು ಮಾತ ಹಿರಿಯ ನಿರ್ದೇಶಕರನಗಲ್ಲ ತಾಲೂಕುವಾರ ಸಂಚಾಲಕರನಗಲ್ಲ ವಲಯ ಬಂಟದ ಅಂಗದ ಅಧ್ಯಕ್ಷರನಗಲ್ಲ ನಿಕ್ಲ ಮಾತ ಸಾಕರೋಡು ನೀನು ಮುಂದುವರಿಸೇರಿಗೆ ಸುಲಭ ಆಪನೊಂದು ಪಣ್ಣೊಂದು ಈತ ನೆಟ್ಟದ ಈ ಮಾಹಿತಿನ ಕೊರೊಂದಿಲ್ಲ ನಾನು ಈ ನಿಖಲ್ನ ಸಹಕಾರಕ್ಕೆ ಏನೊಂದಿಲ್ಲ ಅವಕಾಶಕ್ಕೂ ಒಂದಾನೆ ಸೊಲ್ಮೇಲೆ ಉಲ್ಲಾಸನ ಮೊದಲೇ 14 ವರ್ಷರು ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಎನ್ನೆಕಡೆ ಪಲ್ಲೆಕಣಿ ಪ್ರತಿಭಾನ್ಯ ವಿಷಯ ಪಂಪಿನ ಬಾರಿ ಒಂದೊಂದು ವಿಶೇಷ ಮಾತೊಂದೇ ತಂದಳು ಸಮಾಜದ ಮಾತ ಬಂಟ ಬಂಧುಲೇನು ಆ 1 ವರ್ಷ ಬಾಲಿಡ್ದು 100 ವರ್ಷದ ಪ್ರಾಯದಾಡಿ ಹಾಕಲಮಟ್ಟ ಒಂಜೇ ವೇದಿಕೆಗೆ ಕಂತಿನಿ ಹೋಗ್ಕೆಂದ ಬಂಟ ಕಲೋತ್ಸವ ಈ ಬಗ್ಗೆ ಈ ವರ್ಷಲವನ್ನು ಆ ಸ್ಪರ್ಧೆ ಮನ್ಪುನು ಪಂಪಿನ ಒಂಜಿ ನಿರ್ಧಾರ ತಂದು ಐತ ಬಗ್ಗೆ ಅಭಿಪ್ರಾಯ ಕೊರಿಯರೊಳ್ಳಿರು ಶ್ವೇತ ಸತೀಶ್ ಕುಮಾರ್ ಕೊಡಿಯಲ್ ಬೈಲ್ ಮಿತ್ತ ಚಾವಡು ಕುಲ್ದಿನ ಮಾತ ಗಣ್ಯರಿಗೂ ಬೊಕ ತಿರ್ತು ಕುಲ್ದಿನ ನಮ್ಮ ಮಾತ ಬಂಧುಲಿಗಳ ಸೊಲ್ಮೆ ಸಂದೇತ ಮತ್ತೊಂದು ನೇರವಾದಿಯಾನ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಪಂಪೆ ಸೆಪ್ಟೆಂಬರ್ 3 ತಾರೀಕದ ನೀ ನಡಪುನಂಚಿನ ಒಂಜಿ ಕಾರ್ಯಕ್ರಮ ಬಂಟ ಕಲಾ ಸಂಭ್ರಮ ಬಂದು ಪುದರ್ದಿತ್ತ ಅಂಡ ಸಬ್ಜೆಕ್ಟ್ ದಾದದೀತ ಪನ್ನಾಗಿ ಈ ಸರ್ತಿ ನಮ್ಮ ಭಾರತ ದರ್ಶನ ನಮ್ಮ ಭವ್ಯ ದೇಶ ಭಾರತ ಈ ಭಾರತಡು ಬೇತೆ ಬೇತೆ ಸಂಸ್ಕೃತಿ ಉಂಡು ಬೇತೆ ಬೇತೆ ನಮೂನೆದ ನೃತ್ಯಲುಲ್ಲ ಬೇತೆ ಬೇತೆ ನಮೂನೆದ ಒಂಜಿ ಸಂಪ್ರದಾಯಲುಲ್ಲ ಇಂಚಿತ್ತಿನ ಮಾತ ಸಂಪ್ರದಾಯ ಒಂಜಿ ಕಡೆಟ್ ತೋಜಿದ ಬರಡು ಪಂಪಿನ ಅಂಗದಿ ಒಂದು ಈ ಸರ್ತಿ ನಮ್ಮ ಮಾತ ಬಂಟ ಸಂಘದ ಕನ್ನ ಒಂಜಿ ಸಹಕಾರಡು ಈ ಕಾರ್ಯಕ್ರಮನು ಈ ಸ್ಪರ್ಧೆನ ಮಾತೊಂದಲ್ಲ ಬಹುಶಃ ಈ ನಮ್ಮ ಈ ಕಾರ್ಯಕ್ರಮದ ಒಂಜಿ ಸ್ಪರ್ಧೆ ಸ್ಪೋರ್ಟ್ಸ್ ಪುಂಡ ಬಾಕಿದ ಪೂರ ಸ್ಪರ್ಧೆಲಿಜಿ ಸರ್ತಿ ನಮ್ಮ ದುಮ್ಮುಪುರದಾದ ಮಾತು ಬಂದಾಗ ಒಂದು ನಿರ್ದಿಷ್ಟವಾದ ಟಾಪಿಕ್ ಕೊರ್ದು ಒಂದು ಸಬ್ಜೆಕ್ಟ್ ಕೊರ್ದು ಆ ಸ್ಪರ್ಧೆಯಲ್ಲಿ ಐಟು ಆ ಸಬ್ಜೆಕ್ಟ್ ಮಿತ್ತೆ ಮಲ್ಪುನಂಚಿನ ಸ್ಪರ್ಧೆಲಿತ್ತ ಅಂಡ್ ಈ ಸರ್ತಿ ಅಂಚತ್ತೆ ಭಾರತ ದರ್ಶನ ನಮ್ಮ ಸಾಂಸ್ಕೃತಿಕ ರಂಗದ ಕೆಲವೇನು ಮಾತ್ರ ಸೇರೊಂದು ನಮ್ಮ ಐತ ನಿಯಮನೆಲ್ಲ ರೆಡಿ ಮಾಡ್ದ ನಮ್ಮ ಒಟ್ಟಿಗೂ 31 ಸಂಘಗಳಿಗೆ ಲೆಪ್ಪೋ ಕಡಪುರದ ವಾಟ್ಸಪ್ ಮಾಡ್ದ ಫೋನ್ ಮಾಡ್ತಿಲ್ಲ ತೆರಿಪಾದ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಸೇರಿದು ಕಾಸರಗೋಡು ಮೂಜಿ ಜಿಲ್ಲೆದ ಸುಮಾರು 31 ಸಂಘ ಸಂಸ್ಥೆಗಳಿಗೆ ನಮ್ಮ ಕಡಪುರದ ಬಂಟನ ಸಂಘವು ಅಂಚಾದ ಒಂದು ವೈಯಕ್ತಿಕವಾದ ಪಾರ್ಟಿಸಿಪೇಟ್ ಮಾಡ್ಪುನಂಚಿನತ್ತೆ ಸಂಘದ ಪ್ರಾತಿನಿಧ್ಯವೇ ಒಂದಿನ ಸ್ಪರ್ಧೆಗೆ ಬರ್ಪಿನಂಚಿನ ಒಂದು ಅವಕಾಶ ಐಟಿ ಈದ್ ಪೊರ್ತುಗು ಎಂಗ್ಲಿಗೆ ಮೂಜಿ ಸಂಘದ ಕೊಲು ಬರ್ಪೆ ಬಂತೀರಿ ಇನಿ ಲಾಸ್ಟ್ ಡೇಟ್ ಬಹುಶಃ ಇನ್ನಿತಲು ಎಂಗ್ಲಿಗೆ ಗೊತ್ತಾ 2 ದಿನ ಜಾಸ್ತಿ ಟೈಮ್ ಕೊರಲಿ ಏರಾಣಲ ಓವಾಣಲ ಸಂಘಗೂ ಈ ಎಂಗಲ ಲೆಪ್ಪೋರೆ ಬೈಜಿಂದಾಂಡ 2 ದಿನ ಅಂದು ಎಲ್ಲ ಲಾಸ್ಟ್ 30 ತಾರೀಕು ಎಲ್ಲ ಲಾಸ್ಟ್ ಸಾರಿ ಎಲ್ಲ ಐತಾರೆ ನೀ ಬರುವುದೇನು ಈಗ ಪೋಸ್ಟ್ ನಾಣಿ ನೀನು ಬರೋಡಿತ್ತಾನೆ ಮಲ್ಲೆಜ್ಜಿ ಒಂದು 2 ದಿನ ಸಮಯಾವಕಾಶ ಕೊರ್ಕ ಒಂಜಿ ವಾರದ ಅವಕಾಶ ಕೊರಡ ಅತ್ತು ಪುದರ್ ಕೊರ್ಪಿನ ಕೊರಲೈತೆ ಅಂದು ಹೆಚ್ಚಿನ ದಾದ ಬಂದಾಗ ಕೆಲವು ಸಂಘದಗಳು ಬಂತೀರಿ ಎಲ್ಲ ಐತಾರೆ ನೆಟಾದ್ರೆ ಎಲ್ಲ ಮೀಟಿಂಗ್ ಇದೆ ಅಂಕಲು ಡಿಸೈಡ್ ಮಾಡ್ಕೊ ಬಂತೀರಿ ಸೋಮವಾರ ಹಂಗಾರದಾನಿ ಎಂಗ್ಲಿಗೆ ಬಹುಶಃ ಕೆಲವು ಸಂಗತಿಗೆ ನಿರೀಕ್ಷೆ ಅಂಕಲ್ಲ 17-15 ಸಂಘ ಪಾರ್ಟಿಸಿಪೇಟ್ ಮಲ್ಪ ಪಂಪಿನ ಒಂಜಿ ನಿರೀಕ್ಷೆ ಉಂಡು ಭಾರತ ದರ್ಶನ ಪಂಪಿನ ಬಾರಿ ಪೊರ್ಲುದ ಒಂಜಿ ಸಬ್ಜೆಕ್ಟ್ ಇದೀತ ನೆಟ್ಟು ಭಾರತದ ಪರಂಪರೆ ಪುರಾಣ ಇತಿಹಾಸ ಸಾಮಾಜಿಕ ಜನಪದ ಸಂಸ್ಕೃತಿ ಮಸ್ತ್ ವಿಷಯಗಳುಂಡು ಬೋಡಿತ್ತಿನಾದ ವಿಷಯಗಳು ಅಂಚಾದ ರಿಪೀಟ್ ಆವಂದು ಪಂಪಿನ ಒಂಜಿ ನಂಬಿಕೆ ಎಂಕಲ್ನ ರಿಪೀಟ್ ಆವಂದು ಒಬ್ಬ ಒಂಜಿ ಹೆಚ್ಚಾದ ಎಂಕ್ಲೆಂಜಿನ ಪನ್ನಾಗ ಓವಾಂಡಲ ದೀಂಡ ಅವು ರಿಪೀಟ್ ಆಪುಂಡು ತೂಪಿನಕ್ಲೆ ಲೇಟ್ ಆಪುಜಿ ಬೊಕ್ಕ ತೀರ್ಪುಗಾರಗಳ ತೀರ್ಪು ಕಷ್ಟ ಆಪುಂಡು ಬಟ್ ಈ ಸರ್ತಿ ಅಂಚಿನ ಅವಕಾಶ ಇಜ್ಜಿ ಬಹುಶಃ ಈ ಜಿಲ್ಲೆದ ಒಂದು ಅದ್ಭುತವಾದ ಕಾರ್ಯಕ್ರಮ ಅದನ್ನು 3 ಬರ್ಪುಡು ಮನ್ಪಿನ ಒಂಜಿ ನಮ್ಮೂಲಿಗೆ ಎಂಕಲ್ನ ಉಂಡು ನಮ್ಮ ಈ ಸಂಗುಲ್ ಮಾತ ತಯಾರಾವೊಂದುಳ್ಳೇರು ಪನೊಂದುಳ್ಳೇರು ಪುದರ್ ಮಾತ್ರ ಕೊಡ್ತಿದ್ದೇರು ಉಂಡು ಪ್ರಥಮ ನೆತ್ತ ಇನಾಮು 1 ಲಕ್ಷ ರೂಪಾಯಿ ಮಲ್ಲ ಇನಾಮು ಉಂಡು 1 ಲಕ್ಷ ರೂಪಾಯಿ ಸೆಕೆಂಡ್ ಪ್ರೈಸ್ 75,000 ಮೂಜಿನ ಪ್ರೈಸ್ 50,000 ಬೊಕ್ಕ ಪಾರ್ಟಿಸಿಪೇಟ್ ಮಲ್ಪನ ಮಾತ ತಂಡೋರಿಗಳ ತಲಾ 10,000 ರೂಪಾಯಿ ನಮ್ಮ ಕೊರ್ರಲ್ಲ ಅಂಚಾದು ದಯಮಲ್ತದ ನೆಕ್ಕೆ ಏನಾಡ ಸ್ಪಾನ್ಸರ್ ತಿತ್ತಿನ ಮೂಲು ದಯಮಲ್ತದ ಎಂಗ್ಲಿಗೆ ಸಹಕಾರ ಕೊರಡು ಮಲ್ಲ ಸ್ಪಾನ್ಸರ್ ಬೋರ್ಡ್ ಆಪುಂಡು ಮಲ್ಲ ಖರ್ಚಿದ ಒಂಜಿ ಸ್ಪರ್ಧೆ
ಯಾನು ಮಾತಾ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಪನ್ಪುಜಿದೆ ಬನ್ನಾಗ ಪೊರ್ತಾಪುಂಡು ಕೆಲವರಿಗೆ ಗೊತ್ತುಂಡು ಐತ ಬಗ್ಗೆ ಒಂದು 20 ನಿಮಿಷದ ಒಂಜಿ ಕಾರ್ಯಕ್ರಮ 20 ನಿಮಿಷ ಪ್ಲಸ್ 5 ನಿಮಿಷ ರಂಗಸಜ್ಜಿಗೆ ಜೋಡಣೆ ಮಲ್ಪರೆ 5 ನಿಮಿಷ ಒಟ್ಟಿಗೆ 25 ನಿಮಿಷದ ಕಾರ್ಯಕ್ರಮ ನೆಟ್ಟು ಮಲ್ಲ ಕಂಡೀಷನ್ ಆದ ಬಂದಾಗ ಕನಿಷ್ಠ 25 ಜನ ಬೋರ್ಡ್ ನೆಟ್ಟು ಸ್ಪರ್ಧಾಳುಗಳು ಕನಿಷ್ಠ 25 ಜನ ಮ್ಯಾಕ್ಸಿಮಮ್ ಗರಿಷ್ಠ 70 ಜನ ಲಾಪುಂಡು ದಾಯಪನ್ನಾಗ ಸುರತ್ಪಲ್ದಂಚಿನ ತಂಡ 100 ಜನದ ಒಂಜಿ ತಂಡ ಅನಿ ಪಾರ್ಟಿಸಿಪೇಟ್ ಮಲ್ದಿಂಡು ಒಂಜಿ ಕಾಲೋಡು ಅಂಚಾದ ಪನ್ನಾಗ ಒಂಜಿ ಅಬ್ಬರ ತೋಜುಂಡು ಬೊಕ್ಕ 20 ನಿಮಿಷದ ಅವಕಾಶ ಪ್ಲಸ್ 5 25 ನಿಮಿಷ 25 ಜನ ಬೋರ್ಡ್ ಒಂಜಿ ಟೀಮುಡು ಬೊಕ್ಕ ಒವೇ ಜಾತಿ ಧರ್ಮವನ್ನು ನಿಂದನೆ ಮಲ್ಪನ ಒವೇ ಜಾತಿನಿ ಧರ್ಮವನ್ನು ನಿಂದನೆ ಮಲ್ಪನಂಚನ ಒವೇ ರೀತಿಯ ಸಂಭಾಷಣೆ ಇಟ್ಟು ಬರ್ರೆ ಬಲ್ಲಿ ಒಂಜಿ ನರಮ ಒಂಜಿ ಮನುಷ್ಯ ನಮ್ಮ ಒಂಜಿ ಬಂಟೆ ಒವೇ ಸಂಗೋಡು ಆಯ್ ಪಾರ್ಟಿಸಿಪೇಟ್ ಮಲ್ಪಲಿ ಐಟಿ ನೆಟ್ಟು ಬಂದಾಣ ಒಂಜಿ ಸ್ಪರ್ಧಾ ತಂಡ ಮಾತ್ರ ಆಯ್ ಪಾರ್ಟಿಸಿಪೇಟ್ ಮಲ್ಪರ ಅವಕಾಶ ಒಂದು ಮಾತ ಮಸ್ತ್ ಉಂಡು ಐಟು ಕಮ್ಮಿಂದು ಅವು ಪೂರ ಪನ್ಪುಜಾನು ಅವೇ ವಿಶೇಷವಾಯಿನ ನಿಕಳ ರಿಕ್ವೆಸ್ಟ್ ಆದ ಬನ್ನಾಗ ಐನಾತ್ ಸ್ಪಾನ್ಸರ್ ಕನ್ಲಿ ಬನ್ನಾಗ ಮಸ್ತ್ ಜನ ಸೇರಿನಂಚಿನ ಒಂಜಿ ಅವಕಾಶ ಉಂಡು ಮಲ್ಲ ಒಂಜಿ ಪಂತ ಉಂದು ಪನೊಂದು ನನ್ನ ಅವೇ ಐತ ಸೀಕ್ವೆನ್ಸ್ ಸ್ಪರ್ಧಾಳುನಿಗೆ ಏಪ ಪಾರ್ಟಿಸಿಪೇಟ್ ಮಾಡ್ತಾರೆ ಅವಕಾಶ 1 2 3 4 ಅಂಚ ಸೀಕ್ವೆನ್ಸ್ ಐತ ಇಂಗು ಲೆಪ್ಪರಿಲ್ಲ ಬಕ ಮಾತ ಪಾರ್ಟಿಸಿಪೆಂಟ್ಸ್ ಟೀಮ್ ಉಂಡು ಐತ ಮಕ್ಕಳ ಅಧ್ಯಕ್ಷರನ್ನ ಜನ ಐತ ಉಸ್ತುವಾರಿ ವಹಿಸೊಂದಕ್ಲೆ ಲೆಪ್ಪಡಾದು ಐತ ಬಗ್ಗೆ ಒಂಜಿ ನಮೂನೆದ ಚರ್ಚೆ ಮಾಡ್ತಿದ್ದೆ ಬೊಕ್ಕ ಅಕ್ಲೆಗೆ ಎಂಗಳು ಸೀಕ್ವೆನ್ಸ್ ನಂಬರ್ ಕೊರಲ್ಲ ಅವು ಲಾಟ್ಸ್ ಮೂಲಕ ಆಯ್ನಾತ್ ನಿಕನ ಸಹಕಾರ ಬೋರ್ಡು ಒಂಜಿ 30 ನಿಮಿಷ ದುಂಬೆ ನಿಕಲು ಬರ್ತದೆ ನಿಕನ ಸಂಘ ಬರ್ತದೆ ಅಲ್ಪ ಎಂಗ್ಲಿಗೆ ರಿಜಿಸ್ಟ್ರೇಷನ್ ಮಲ್ಪಡು ಅವಕಾಶ ನೋಂದಣಿ ಮಲ್ಪಡ ಬಂದಕ್ಕೆ ಏನೊಂದು ತೀರ್ಪುಗಾರರಿಗೆ ಗೊರ್ಪಿನ ತೀರ್ಪುಗೆ ಒವೇ ರೀತಿಯ ಆಕ್ಷೇಪಣೆ ಮಲ್ಪಂದೆ ನಮ್ಮ ಪೊರ್ಲುಡಿ ಈ ಕಾರ್ಯಕ್ರಮ ಈ ಸ್ಪರ್ಧೆ ಮಲ್ಪಲಕ ನಿಕಲ ಮಾತಿರ್ನಲ್ಲ ಸಹಕಾರ ಬೋರ್ಡು ಅಂಚಾದ ಅವೇ ಒಂಜಿ ಮುತುವರ್ಜಿಡ್ಲ ಈ ಸರ್ತಿ ಉಂಡು ಒಂದು ಪಂಪಿನ ಫೋನದ ಮೂಲಕ ಯಾನಕ್ಲೆ ಪೂರ ಪಂತೆ ನಮ್ಮ ಕ್ರೀಡೋತ್ಸವಡ್ ಈ ಸರ್ತಿ 3 ಈವೆಂಟ್ ಏಪಲ ಆಪಿನ ಒಂಜಿ ನಮ್ಮ ಮೇನ್ ಈವೆಂಟ್ ಮಲ್ತದ ಒಂಜಿ ಬಲ್ಲು ವೈಪುನ ಸ್ಪರ್ಧೆ ಏಪಲದ ಲೆಕ್ಕನಿ ಅವು ಅತ್ತಂದೆ ಪುಂಜನಕ್ಲೆಗೆ ಥ್ರೋಬಾಲ್ ಆಂಜನಕ್ಲೆಗೆ ವಾಲಿಬಾಲ್ ಪಂಪಿನ ಕ್ರೀಡೆನು ಕಡ್ದ ಅಂಚನೆ ಬೇತೆ ಬೇತೆ ಎಲ್ಲಿಯ ಜೋಕುಲೆಡ್ದು ಪತ್ತಿನ ಒಂಜಿ 80 ವರ್ಷದ ಪ್ರಾಯದಕ್ಲೆಂಡು ಮುಟ್ಟಲ ಪೂರೆರ್ಲ ಒಂಜಿ ನಮ್ಮ ಸಂಘಟನೆಗೆ ಮೂಲ ಒಂಜಿ ಮೈದಾನಡು ಸೇರು ಲೆಕ್ಕ ಮಲ್ಪುನ ಒಂಜಿ ಮಹತ್ತರವಾಯಿನ ಆಕಾಂಕ್ಷೆಲ ಎಂಕನ್ನ ಅಂಚಾದು ಒಂಜಿನೇದು 3ನೇ ಮುಟ್ಟ 4ನೇದು 6ನೇ ಮುಟ್ಟ 7ನೇದು 10ನೇ ತರಗತಿ PUCಲ ಬೊಕ್ಕ ಡಿಗ್ರಿ ದಾಖಲೆ 25ನೇದು 5 ವರ್ಷದ ಮುಟ್ಟ 5 ವರ್ಷದ್ದು ಮಿತ್ತು ಬಟ್ ಮೆಕ್ಕಲೆಗೆ ಬೇತೆ ಬೇತೆ ನಮೂನೆದ ಗೊಬ್ಬುನು ಮಲ್ಪೆರ ಉಂಡ ಅಂಚನೆ ಅಕ್ಲಿಗೆ ಎಲ್ಲೆಲ್ಲೆ ಜೋಕುಲೆಗೆ ಬೋಡಾಯಿನ ಫನ್ ಗೇಮ್ಸ್ ಎಲ್ಲ ಪಂಡ LKGದ ಜೋಕುಲೆಗೆ ಅವಳು ನಡು ಫನ್ ಗೇಮ್ಸ್ ಎಲ್ಲ ಮಲ್ಪೆರ ಥ್ರೋ ಬಾಲ್ಡ್ ಪ್ರಥಮ 15,000 ದ್ವಿತೀಯ 10,000 ವಾಲಿಬಾಲ್ 15,000 10,000 ಐತ ಒಟ್ಟಿಗೆ ಥ್ರೋ ಬಾಲ್ಡ್ ಮೂಜಿ ನಮ್ಮ ಬೆಸ್ಟ್ ಥ್ರೋವರ್ ಬೆಸ್ಟ್ ಕ್ಯಾಚರ್ ಆಲ್ರೌಂಡರ್ ಪಂಪಿನ ಮೂಜಿ ವಿಭಾಗದ ಒಂಜಿ ಅಕ್ಲೆಗ್ಲ ಪ್ರೈಸ್ ಕೊರೊಂದುಲ್ಲ ವಾಲಿಬಾಲ್ ಲಂಚನೆ ಬೆಸ್ಟ್ ಲಿಫ್ಟರ್ ಬೆಸ್ಟ್ ಅಟ್ಯಾಕರ್ ಆಲ್ರೌಂಡರ್ ಪಂಡದು ಮೂಜಿ ಅಕ್ಲೆಗ್ ಪ್ರೈಸ್ ಕೊರೊಂದುಲ್ಲ ಈ ವಾಲಿಬಾಲ್ ಥ್ರೋಬಾಲ್ಗೆ ಲಾಸ್ಟ್ ಡೇಟ್ ಎಂಕಲು 5ನೇ ತಾರೀಕು ಸೆಪ್ಟೆಂಬರ್ದನಿ ಕೊಡ್ತಾ ದಾಯಂದು ಪಂಡ ಏತ್ ಗ್ರೂಪ್ ಬರ್ಪುಣುಂದಾಂಡಲ್ಲ ನಮ್ಮ ಐಕ್ ವ್ಯವಸ್ಥೆಗೆ ರೆಡಿ ಆದು ಮೂಲು ತಿರ್ತ್ ನಮಕ್ ಒಂಜಿ ಮೂಜಿ ಗ್ರೌಂಡ್ ಮಲ್ತಂಡಲ್ಲ ಕೋರ್ಟು ಮಲ್ತಂಡಲ್ಲ ಏತ್ ಮಲ್ಪೊಲಿ ಇಂದು 5 ತಾರೀಕದೊಲ ಅಕ್ಲು ನಮಕ್ ಟೀಮ್ ಕೊರಿಯರುಂದಾಂಡ ಅಕ್ಲೆಗೆ ಪಿರದೆಪ್ಪೆರೆ 7 ತಾರೀಕು ಕೊರೊಲಿ ಕೆಲವೇರು ಪೊಕ್ಕಡೆ ಟೀಮ್ ಕೊರದು ಲಾಸ್ಟ್ ಮಿನಿಟ್ ದೆಪ್ಪೇರು ಐಕಾದ ಅಕ್ಲೆಗೆ 7 ತಾರೀಕದೊಲ ಅಕ್ಲು ದೆಪ್ಪುಂಡ ಪಿರದೆಪ್ಪೋಲಿ ವಿಡ್ರಾವಲ್ಗೆ ಡೇಟ್ ಕೊಟ್ಟ ಸೆಪ್ಟೆಂಬರ್ 7 ಸೆಪ್ಟೆಂಬರ್ 8 ತಾರೀಕದನಿ ಬೈಯಾಗ ಮೂಲೆ ಫಿಕ್ಸ್ಚರ್ಸ್ ಪಾಡುವ ವಾಲಿಬಾಲ್ಗಳ ಥ್ರೋಬಾಲ್ಗಳ 5 ಬೊಕ್ಕ ಅಕಲ್ ಟೀಮುನು ಪಿರದೆಪ್ಪುನ ಅವಕಾಶ ಇಚ್ಚಿ ನಿರ್ಣಾಯಕೇರ್ನ ಸಂಘಟಕೇರ್ನ ಎಂಚಿನ ತೀರ್ಮಾನ ಉಂಡ ಅವೇ ಅಂತಿಮ ಆ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ಸ್ ಅವಲೇ ಪನ್ಪ ಫಿಕ್ಸ್ಚರ್ಸ್ ದಾನಿ ಬೊಕ್ಕ ನಮ್ಮ ಬಂಟೇರ್ನಕ್ಲ ಮೂಲ ಒಂಜಿ ಬನ್ನಾಗಲು ಆಧಾರ್ ಕಾರ್ಡ್ ಅವಳ ಒರಿಜಿನಲ್ ಈಗಲೇ ಕಾಪಿ ಬೊಡ್ಚಿ ಒರಿಜಿನಲ್ ಆಧಾರ್ ಕಾರ್ಡ್ ಪತ್ತೊಂಬರೋಡು ಅಕ್ಲಿನ ಚೆಕ್ ಮಲ್ತದೆ ನಮ್ಮ ಏಪಲ ಹಗ್ಗ ಜಗ್ಗಾಟು ಲೆಪ್ಪು ಲೆಕ್ಕನೆ ಅಕ್ಲಿನ ವಾಲಿಬಾಲ್ ಥ್ರೋಬಾಲ್ ಬೊಕ್ಕ ಈ ತಾಲೂಕು ಸಮಿತಿ ಏತ್ ಟೀಮು ಬರ್ಪುಂಡಲ್ಲ ಎಂಕ್ಲೆದಲ್ಲ ತೊಂದರೆ ಏರೇನು ಒಲ್ಪ ಪಾಡ್ನಲ್ಲ ತೊಂದರೆ ಎಂಕ್ಲೆಗೆ ಟೀಮ್ ಆಂಡ ಟೀಮ್ ಬತ್ತೇರ್ನ ಆಂಡ್ ಒಂಜಿ ತಾಲೂಕುಡ್ಲ ಬರೋಲಿ ಒಂಜಿ ತಾಲೂಕುಡು ಮಸ್ತ್ ವಲಯಲುಲ್ಲ ಅಕಲ್ಲ ಬರೋಲಿ
ಅಂಚ ಏತ ಟೀಮ್ ಬತ್ತನಲ್ಲ ಅವೇನು ಎಂಕಲ್ ಅಕಲ್ನ ಸ್ಪೋರ್ಟ್ಸ್ಗೂ ಒಂಜಿ ಸನ್ನದ್ಧೆರ ಅದು ಉಪ್ಪುವ ಪಂಪಿನ ಒಂಜಿ ಮಲ್ಲ ಒಂಜಿ ಆಶಯ ಎಂಕಲ್ದ ಉಂಡು. ಬೊಕ್ಕ ಟೈಮಿಂಗ್ಸ್ದಲ್ಲ ಏನು ಪಂಡೆ 8 ತಾರೀಕಿಗೆ ಫಿಕ್ಸ್ಚರ್ ಜೆಪ್ಸು ಬೊಕ್ಕದ ಪೂರ ಏಪಲದ ಲೆಕ್ಕನೆ ಜೋಕುಲೆಗ್ ಫನ್ ಗೇಮ್ಸ್ ಅವು ಮತ್ತು ಏಪಲ ಉಂಟು ಅಂಚನೆ ಬತ್ತಿನ ಇತ್ತೆ ಒಂಜಿ ಟೀಮ್ ಉಡು ಒಂಜಿ ಲಾಸ್ಟ್ ಟೈಮ್ ನಮಕ್ ಮುಲ್ಪಾಡ್ದು ಒಂಜಿ ಟೀಮ್ ಬೈದು ಮೂಡುಬಿದ್ರೆದ ಅಂಚಿಡ್ದು ಒಂಜಿ ಶಿರ್ತಾಡಿದಾಕಲ ಒಂಜಿ ಬಸ್ ಇಟ್ಟು ಬರೋ ಜನಲೆ ಸೊಮಕ್ಕೆ ಅವೇ ಟೈಮ್ ಉಡು ಮುಲ್ಪ ಸಮಗ್ರ ಪ್ರಶಸ್ತಿಯಿಂದಲೂ ಒಂಜಿ ಅಕಲೆಗೆ ಹೆಚ್ಚುವರಿ ಪ್ರಶಸ್ತಿನಿ ಕೊರ್ಪುಂಡು ಅಕಲ್ನ ಸಮವಸ್ತ್ರ ಶಿಸ್ತು ಪಾಲನೆ ಬೊಕ್ಕ ಅಕಲ್ ಇವೈಟ್ ಪೂರ ಪಾರ್ಟಿಸಿಪೇಟ್ ಮಲ್ಪುವೆರು ಐಕ್ ಪೂರ ಕೂಡ್ಸಾದ ಒಂಜಿ ಅಂಕಲೇನು ಕೊರ್ದು ಒಂಜಿ ಸಮಗ್ರ ಪ್ರಶಸ್ತಿಯಿಂದಲ ಕೊರಿಯರೆ ಎಂಕಲ್ ಒಂಜಿ ಇಂದು ಮಲ್ತೊಂದ ಅಂಚ ಅದು ಬೇತದಾಲ ಅಭಿಪ್ರಾಯ ಇತ್ತನ ನಿಕ್ಲಿ ಎಂಕಲ್ಗೆ ಖಂಡಿತ ಪನೋಲಿ ಐತೊಟ್ಟಿಗೆ ಎಲ್ಲಜಿದ ಬಂಟರ ಕ್ರೀಡೋತ್ಸವ ಒಂಜಿ ಸಕ್ಸಸ್ಫುಲ್ ಈವೆಂಟ್ ಆಪುಂಡು ಪಂಪಿನ ಮಹದೇಶೋಡು ಕೊರ್ತಿನಂಚಿನ ಅವಕಾಶಗೂ ಧನ್ಯವಾದ. ಆಂಡ ಎಂಚ ಮಾತ ಯುವಕರೇನು ನಮ್ಮ ಒಟ್ಟಿಗೆ ಪಾಡುನು ಪಂಪಿನ ಒಂಜಿಂಚಿನ ಪ್ರಶ್ನೆ ಇತ್ತೆ ನಮಕ್ ಮಾತ ಯುವಕರ ಒಟ್ಟಿಗೆ ತಿಕ್ಕುನು ಬಾರಿ ಕಷ್ಟ ಐಕ್ ಬೋಡಾದು ನಮ್ಮ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ದ ಅಂಚ ನಮ್ಮ ಕೆಲವರು ಸಂಘದ ಕಡೆ ಕೆಲವೆರಡಕ್ಕೆ ಏನು ಒಂಜಿ ಲಿಸ್ಟ್ ಮಂತ ಯುವಕರನ್ನ ಮಾತ್ರ ಒಂಜಿ 140-150 ಜನದ ಲಿಸ್ಟ್ ತಿಕ್ಕಂಡು ಎಂಕ್ಲೆಗೆ ಪುದಾರೆ ಮಾತೆರೆಗ್ಲ ಫೋನ್ ಮಂತ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕಂಡು ರಡ್ಡು ಮೀಟಿಂಗ್ ಮಲ್ತ ರಡ್ಡು ಮೀಟಿಂಗಿಗೆ ಒಂಜಿ 75 ಜನದಂಚ 80 ಜನದಂಚ ಜವಣಿಯರು ಬತ್ತಿತ್ತೇರು ಯುವತಿಯರು ಬತ್ತಿತ್ತೇರು ಕುಚಿತ ವಿಷಯ ಬಂಡ ಬಾರಿ ಶೋಕದ ಮಾತಿರಲ್ಲ ಮೀಟಿಂಗ್ ಇಟ್ಟು ಪಾರ್ಟಿಸಿಪೇಟ್ ಮಂದಿರ ಆಕ್ಟಿವ್ಲಿ ಪಾರ್ಟಿಸಿಪೇಟ್ ಮಂದಿರ ಅಕ್ಕಲ್ನ ಸಲಹೆ ಸೂಚನೆ ಎಂಚ ಮನ್ಪೋಲಿ ಕಾರ್ಯಕ್ರಮ ಆ ಕಾರ್ಯಕ್ರಮಕ್ಕೆ ದಾದ ಮಾತ ದೀಕ ಅಂಚ ಮಾತ ಸುಮಾರು ವಿಷಯನ ನಮಕ್ ಅಕಲ್ ಪಂತೇರು ಅಂಚ ಅಕಲ್ನ ಪೂರ ಸಲಹೆ ಅವೇನು ಪೂರದೆ ತಂದು ಎಂಕಲ್ ಒಂಜಿ ಕಾರ್ಯಕ್ರಮದ ಒಂಜಿ ರೂಪರೇಖೆ ಮಸ್ತ್ ಜನ ಮಸ್ತ್ ಪಂತೇರ ಒಂಜೇ ದಿನದ ಕಾರ್ಯಕ್ರಮ ಆಯ್ನಿರ್ದಾದ್ರ ಮಾತ ಕಾರ್ಯಕ್ರಮ ಎಲ್ಲ ನಮಕ್ ಮನ್ಪೆರೆ ಸಾಧ್ಯ ಇಜ್ಜಿ ಒಂಜಿ ದಿನಟ್ ಮಗ ನಮ್ಮ ಮಂತಿನಂಚಿನ ಕಾರ್ಯಕ್ರಮ ಪೊರ್ಲಾವಡು ಅವು ಗಣೇಶೋತ್ಸವದ ನೆತ್ತ ನಮ್ಮ ಗಣೇಶನ ವೇದಿಕೆಡ್ ಆವೊಂದುಂಡು ಪಂಪಿನಂಚಿನಲ್ಲ ನಮಕ್ ನೆನಪುದಿ ಓಡಾಪುಂಡು ಒಟ್ಟಾರೆ ಎಂಚನ್ ಒಂಜಿ ಕಾರ್ಯಕ್ರಮ ಮನ್ಪೆರೆ ಆಪುಜಿ ಅಂಚಿರದಾದ ಒಂಜಿ ಕಾರ್ಯಕ್ರಮ ಒಂಜಿ ರಫ್ಲಿ ನಮ್ಮ ಐತೆ ರೂಪರೇಖೆ ಮಂದ ಅವಿನೊಂಜಿ ನಿಕ್ಲಿಗೆ ಅನ್ ಪನ್ಪೆ ಕಾಂಡೆ 1 ಗಂಟೆಗೆ ರಿಜಿಸ್ಟ್ರೇಷನ್ ಐದು ಬೊಕ್ಕ ಟೀ ಐತಾತಿಗೆ ಅಲ್ಪ ಆವೊಂದು ಉಪ್ಪುಂಡು ಬೊಕ್ಕ ಒಂಜಿ ಕಾಂಡೆ ಸ್ಟೇಜ್ ಖಾಲಿ ಉಪ್ಪುಂಡು ಅಪ್ಪಗ ಒಂಜಿ ಉದಯ ರಾಗ ಪಂಡದು ಡಾಕ್ಟರ್ ಪ್ರತಿಭಾ ರೈ ಅವಿನ ಮನ್ಪೆ ಪಂತೇರು ಕನ್ಫರ್ಮ್ ನನ್ನ ಮನ್ಪುಡ್ ನಮ್ಮ ಬೊಕ್ಕ 10 ಗಂಟೆಗೆ ಇನಾಗ್ರಲ್ ಪ್ರೋಗ್ರಾಮ್ ಫಸ್ಟ್ ಒಂಜಿ ವೆಲ್ಕಮ್ ಡ್ಯಾನ್ಸ್ ಉಪ್ಪುಂಡು ಬೊಕ್ಕ ನಮ್ಮ ಗೆಸ್ಟ್ ನಕ್ಲೇನು ಪೂರ ಸ್ಟೇಜ್ಗೆ ಲೆಪ್ಪುವ ಐದು ಬೊಕ್ಕ ಆ ಗೆಸ್ಟ್ ನಕ್ಲಿ ಏರ್ ಪನ್ಪಿನಂಚಿನ ಇತ್ತೆ ಪಾತೆರ ಮಾತುಕತೆ ಆವೊಂದುಂಡು ಡಾಕ್ಟರ್ ಮೇರೆ ನಮ್ಮ ಸಂತೋಷ್ ಹೆಗಡೆ ಅರೆ ನಮ್ಮ ಪಾತಿರೊಂದುಲ್ಲ ಕನ್ಫರ್ಮ್ ಆತಜಿ ಅಪ್ಪಗ ಅರ್ನ ಒಂಜಿ ವರ್ಡ್ಸ್ ಆಫ್ ವೆಲ್ಕಮ್ ಆ್ಯಂಡ್ ಉದ್ಘಾಟಕರ ಭಾಷಣ ಐದು ಬೊಕ್ಕ ಇಟ್ಟು ಅಧ್ಯಕ್ಷೀಯ ಭಾಷಣ ಐದು ಬೊಕ್ಕ ವೋಟ್ ಆಫ್ ಥ್ಯಾಂಕ್ಸ್ ಒಂಜಿ ಸೆಷನ್ ಅವು ಫಸ್ಟ್ ಇನಾಗ್ರಲ್ ಪ್ರೋಗ್ರಾಮ್ ಆತುಪ್ಪುಂಡು ಐದು ಬೊಕ್ಕ ಸೆಷನ್ 1 ಒಂಜಿ ಫಸ್ಟ್ ಸೆಷನ್ ಸ್ಟಾರ್ಟ್ ಮನ್ಪೊನಮ್ಮ ಐಟ್ ರಿಸೋರ್ಸ್ ಪರ್ಸನ್ ಆದ ಅಣ್ಣಮಲೈ ಅರೇನು ಪಾತೆರೊಂದು ಉಲ್ಲೇರು ಆಂಡ ಎಂಚಿನ ಪಾದಯಾತ್ರೆ ಎಂಚಿನ ಪಂಡದ ಗೊತ್ತು ಜವದಾದ ಅಂದು ತಿಕ್ಕುನು ಅಂತೆ ಕಷ್ಟ ಅನ್ನ ಬೊಕ್ಕ ಇತ್ತೆ ನಮ್ಮ ಡಾಕ್ಟರ್ ಗುರುರಾಜ್ ಕರಜಗಿ ಅರೆನ್ಲ ತೂವೋಡು ಅರೆನ್ ತೂವೊಂದುಲ್ಲ ಅಂಚ ಪೂರ ಮಾತುಕತೆ ಆವೊಂದುಂಡು ಅಂಚ ಫಸ್ಟ್ ಸೆಷನ್ ಅಕಲ್ನ ಆಪುಂಡು ಅಕಲ್ನ LED ವಿಡಿಯೋ ಪ್ರೆಸೆಂಟೇಷನ್ ಅಂಚ ಒಂಜಿ ನಮ್ಮ ಕಾರ್ಯ ಅವೇನು ಎಂಚ ಮನ್ಪೊಡು ಆ ಕಾರ್ಯಕ್ರಮನ ಸೆಷನ್ ಎಂಚ ಪೊರ್ಲು ಮನ್ಪೊಡು ದಯಪಂಡ ಯುವಕರು ಅಂತ ಅಟ್ರಾಕ್ಟ್ ಅವಡು ಖಾಲಿ ಏರ್ಲ ಬತ್ತ ಟಾಕ್ ಮಂತ್ಕೇಂಡ ಏರ್ಲ ಕುಲ್ದಕ್ಕೆ ಏನೋ ನಕಲು ಉಪ್ಪು ಜೆರಿನಿ ಕೊಡು ಏನಂತ ಪೊರ್ಲು ಮಂತನ ಮಾತ್ರ ಒಂಚೂರು ಕುಲ್ದು ತೂವೇರು ಅಂಚ ಅವೇನು ಪೂರ ಎನ್ನೊಂದುಲ್ಲ ಬೊಕ್ಕ ಟಾಕ್ ಆ್ಯಂಡ್ ಇಂಟ್ರಾಕ್ಷನ್ ಉಪ್ಪುಂಡು ಕ್ವಶನ್ ಕೇನ್ ಮೇರು ಐದು ಬೊಕ್ಕ ಸೆಷನ್ 2 2 ಗಂಟೆಗೆ ಸೆಷನ್ 2 ಲಂಚ್ ಟೈಮ್ ಆಯ್ಬೇಕ 2 ಗಂಟೆಗೆ ಸೆಷನ್ 2 ಸ್ಟಾರ್ಟ್ ಆಪುಂಡು ಐತ ಮತ್ತೆ ಒಂಜಿ ಡಾನ್ಸ್ ಕಲ್ಚರಲ್ ಪ್ರೋಗ್ರಾಮ್ ಬೋರಾಯರೆ ಪಲ್ಲಿ ಬಣ್ಣದ ಒಂಜಿ ಡಾನ್ಸ್ ಉಪ್ಪುಂಡು ಒಂಚಿ ನಾಳೊಂಜಿ ಪ್ರೋಗ್ರಾಮ್ ಉಪ್ಪುಂಡು ನೆಕ್ಸ್ಟ್ ಸೆಷನ್ 2 ಸ್ಟಾರ್ಟ್ ಆಪುಂಡು ಆ ಸೆಷನ್ಗೆ ನಮ್ಮ 2 ಜನನ ಲೆಪ್ಪುಗ ಪಂಡದು ಒಂಜೇ ಜನ ಪಾತೇರ್ನೆರ್ದು ಒಂಜಿ 2 ಜನ ಪಾತೇರಡ ಪೊರ್ಲು ಶೋಕ್ ಆಪುಂಡು ಅಂತ ಇಂಟ್ರೆಸ್ಟಿಂಗ್ ಉಪ್ಪುಂಡು ಪಂಡದು ನಮ್ಮ 2 ಜನನ ಲೆಪ್ಪುನ್ ಪಂದು ಏನೊಂದುಲ್ಲ ಒಂಜಿ ಶೇಖರ್ ನಾಯಕ್ ಬ್ಲೈಂಡ್ ಕ್ರಿಕೆಟ್ ಕ್ಯಾಪ್ಟನ್ ಪದ್ಮಶ್ರೀ ಅವಾರ್ಡಿ ಅರೆ ನಮ್ಮ ಕನ್ಫರ್ಮ್ ಅಂದ ಬರ್ಪೆ ಬಂತೇರು ಬಕ್ಕೊಂಜಿ ಮಂಜಮ್ಮ ಜೋಗತಿ ಅರಡಲ ಪಾತಿರ್ ದಾಂಡರೆಗೆ ನಮ್ಮ ಪಂತಜ ಕನ್ಫರ್ಮ್ ಮಂದಿಜ ಬಕ್ಕೊಂಜಿ ನವೀನ್ ನಾಗಪ್ಪನ್ ನಮ್ಮ ಎನ್ನೊಂದ ಪಾತಿರ ತೂಡ್ ನಮ್ಮ ಏರೇನ್ ಲೆಪ್ಪುನ್ ಪಂಡದು ಅವು ಅದು ಕನ್ಫರ್ಮ್ ಆತಚ್ಚಿ ಸೇಮ್ ಸೆಷನ್ ಅವು ಫಸ್ಟ್ ಸೆಷನ್ ಲೆಕ್ಕನೆ ಆಪುಂಡು ನೆಟೆಲ್ಲ
ಅಕ್ಲೇನು ಪೂರ ಇಂಟ್ರೊಡ್ಯೂಸ್ ಮಂತದ್ದು ಬೊಕ್ಕ ಅಕ್ಲ LED ವಿಡಿಯೋ ಪ್ರೆಸೆಂಟೇಷನ್ ಆಪುಂಡು ಇಟ್ಲ ಟಾಕ್ ಆ್ಯಂಡ್ ಇಂಟ್ರಾಕ್ಷನ್ ಉಪ್ಪುಂಡು ಆ ಸ್ಟೇಜ್ಡ್ ನಮ್ಮ ಫಸ್ಟ್ ಸೆಷನ್ ಆವಡ್ ಸೆಕೆಂಡ್ ಸೆಷನ್ ಆವಡ್ ನಮಗೆ ಸ್ಪಾನ್ಸರರ್ಸ್ ಏರಾಳಿತ್ತೆಡ ಮಲ್ಲ ಮಲ್ಲ ಸ್ಪಾನ್ಸರರ್ಸ್ ಇತ್ತು ಅಕ್ಲೇನ ನಮ್ಮ ಸ್ಟೇಜ್ ಕುಲ್ಲವ ಆ ಪೊರ್ತುಗು ಅಕ್ಲೆ ಪಾತೆ ರಿಜ್ಜಿ ಬಟ್ಟದ ಮಕ್ಳೇನು ಕುಲ್ಲವ ಅಕ್ಲೆಲ್ಲ ಒಂಜಿ ನಮ್ಮ ಒಂದು ಟೋಕನ್ ಆಫ್ ವೆಂಚನಾಳ ಕೋರ್ಪ್ ಅಕ್ಲಿಗೆ ನಮ್ಮ ಇವಾಗ ಕಲ್ಚರಲ್ ಪ್ರೋಗ್ರಾಮ್ 3:30ಗೆ ವ್ಯಾಲಿಡಿಕ್ಟರಿ ಪ್ರೋಗ್ರಾಮ್ 3:30ಗೆ ವ್ಯಾಲಿಡಿಕ್ಟರಿ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪುಂಡು ಐಟ್ ಗೆಸ್ಟ್ ನಕ್ಲಿ ಏನು ನನ್ನ ಆತಜಿ ನಮ್ಮ ರೋಮಲ್ ಶೆಟ್ಟಿ ಬೊಕ್ಕ ಲಕ್ಷ್ಮಿ ಹೆಬ್ಬರ್ಕರ್ ಅಂಚ ಪಾಡದ ಏರ್ ಬರ್ಪೇರನ್ನ ಡಿಸೈಡ್ ಆತಜಿ ನಮಕ್ ಎನ್ನೊಂದು ಅಂಚ ಬೊಕ್ಕ ಆ ಪ್ರೋಗ್ರಾಮ್ಡು ಒಂದು ಫೆಲಿಸಿಟೇಷನ್ ಪ್ರೋಗ್ರಾಮ್ ಅಂತ ಒಂದಿಲ್ಲ ಒಂಜಿ 10 ಜನ ಅಂದಿನ ದಾಂಡ 10 ಜನಕ್ಕೆ ಬಾರಿ ಮಲ್ಲ ಆಪುಂಡು ಅವು ಉದ್ಯೋಗ ಪೋಪುಂಡು ನಮಗೆ ಟೈಮ್ ಯಾವ ಜೀನ ಎನ್ನೊಂದು ಅವಲ ಡಿಸ್ಕಷನ್ ಮಂತೊಂದಿಲ್ಲ ಒಂಜಿ 5 ಜನಕ್ಕೆ ಮನ್ಪೋಡು ಪನ್ಪಿನ ಅಂಚಿನ ಐಟ್ಲ ಕೆಲವೇರ್ನ ಪುದರ್ ಬರೇತಾ ಚಿರಾಗ್ ಶೆಟ್ಟಿ ವಿವೇಕ್ ಆಳ್ವ ಗೌರವ್ ಶೆಟ್ಟಿ ನಕ್ಷತ್ರ ಶೆಟ್ಟಿ ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಕಾರ್ಗಿಲ್ ಪೋತಿನಾರ್ ಕಾರ್ಗಿಲ್ ಯುದ್ಧಕ್ಕೆ ಪೋತಿನಾರ್ ಅಕ್ಲೇನ್ಪುರ ಎನ್ನದ ನಮ್ಮ ಸನ್ಮಾನ ಮನ್ಪುನು ಪಂಡದು ಅಂಚ ಆ ಪ್ರೋಗ್ರಾಮ್ ಅಂಚಾದ ಓಟ್ ಆಫ್ ಥ್ಯಾಂಕ್ಸ್ ಮುಗಿಯುಂಡು ಐದು ಬೊಕ್ಕ ಕಲ್ಚರಲ್ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪುಂಡು ಕಲ್ಚರಲ್ ಪ್ರೋಗ್ರಾಮ್ ಕಾಮಿಡಿಯನ್ ನಮ್ಮ ನಿತೇಶ್ ಶೆಟ್ಟಿ ನಮ್ಮ ಏನಾರು ನಿತೇಶ್ ಶೆಟ್ಟಿ ಉಲ್ಲೇರು ಮುಂಬೈ ಹಿಡ್ದು ಅರಡ ಪಾತಿರ್ದಂದು ಆರು ಬರ್ಪುಣ್ಣು ಪಂಡದು ಒತ್ತೊಂದೇರು ಅಂಚ ಅರ್ನ ಒಂಜಿಂಡು ಬೊಕ್ಕ ಒಂಜಿ ನಮ್ಮ ಮಿಸ್ಟರ್ ಬಂಟ್ ಮಿಸ್ ಬಂಟ್ ಅವು ಒಂಜಿ ಕಾರ್ಯಕ್ರಮ ಮನ್ಪೊಡು ಏನೊಂದುಲ್ಲ ಅವಲ ಒಂಜಿ ಮಸ್ತ್ ಪೊರ್ತು ಪೋಪುಂಡು ಅವಿನ ಎಂಚ ಮನ್ಪುನು ಒಂದು ಶಾರ್ಟ್ ಅದು ಎಂಚ ಮನ್ಪುನು ಅವಿನ ಮನ್ಪೊಲಿ ಪನ್ಪಿನ ಅಂಚಿನ ಒಂಜಿ ನಮ್ಮ ತೂ ಒಂದುಲ್ಲ ಐದು ಪಕ್ಕ ಜೋಕ್ಲೆಗ್ ನಮ್ಮ ಯುವ ಜನತೆಗೆ ಬೋರ್ಡ್ ಆಯ್ನ ಅಂಚಿನ ಕಾರ್ಯಕ್ರಮ ನೈಟ್ ಅಂಚಿನ ಪೂರದ ಕಾರ್ಯಕ್ರಮನ ಆಯೋಜನೆ ಮಾಡಿದ್ರು ಮತ್ತು ಕಲ್ಚರಲ್ ಪ್ರೋಗ್ರಾಮ್ ಆರ್ ಪ್ರಮೋದ್ ಆಳ್ವ ಸರ್ ತೂಪೇರವೇನು ಅರ್ನ ಮಸ್ತ್ ಪ್ರೋಗ್ರಾಮ್ ಉಂಡು ಆರ್ ಬೇತೆ ಬೇತೆಗಳ ಪಾತಿರ್ದು ಆ ಕಾರ್ಯಕ್ರಮ ಮನ್ಪೇರು ಬೊಕ್ಕ ನೈಟ್ ಉಪ್ಪುಂಡು ಅಂಚ ಮಸ್ತ್ DJ ಗೀಜೆ ಪುರ ದಾಲ ಬುರ್ಚಿ ದಾಯಪಂಡ ಯುವಕರನ್ನ ಬಾಯಿರದೆ ಬತ್ತನ DJ ಬುರ್ಚಿ ದಾಯಪಂಡ ಒಂದು ಗಣಪತಿನ ನಿಟ್ಟು ಆಪಿನಿರ್ದು ಆದ್ರೆ ಅವು ಪುರ ನಮಗೆ ಶೋಕ್ ತೋಚಿ ಪನ್ಪಿನ ಅಂಚಿನ ಐಕ್ ಬೋಡದು ಬೇತಂಚಿನ ಕಾರ್ಯಕ್ರಮ ಮಂತೊಂದಿಲ್ಲ ನೆಕ್ ಮಾತಿರ್ಲಿಕ್ಲ ಮಾತಾ ಈ ಪ್ರೋಗ್ರಾಮ್ ಒಂಜಿ ಸಕ್ಸಸ್ ಆವಡುಂದಾಂಡ ನಮ್ಮದು ಒಂತೆ ಜನರಿಗೆ ಸಾಧ್ಯನೇ ಇಜ್ಜಿ ಹೊರಗಿನ ಪ್ರೋಗ್ರಾಮ್ ಪೂರ ಶೋಕ್ ಆಪುಂಡು ದಾಯಪಂಡ ಮಾತಾ ಬರ್ಪೇರು ಯುವಕರು ಬರ್ಪುನು ಕಮ್ಮಿ ಆಳ ಬೇತಕ್ಕೆ ಬರ್ಪೇರು ಈ ಪ್ರೋಗ್ರಾಮ್ ಯುವಕರಿಗೆ ಯುವತಿಯರಿಗೆ ಮನ್ಪುನಿರ್ದು ಆವಿನಿರ್ದಾದ್ರ ನಮಕ್ ಮಾತಿರಲ ಸಹಕಾರ ಬೋಡು ಬೈದಿನಂಚಿನ ಮಾತಿರದಲ ಯಾನು ಒಂಜಿ ವಿನಂತಿ ಮಂತೊಂದುಲ್ಲೆ ನಿಖಿಲ್ ನಿಖಿಲ್ನ ಕ್ಷೇತ್ರಡ ನಿಖಿಲ್ ನಿಖಿಲ್ನ ಏರಿಯಾಡ ನಿಖಿಲ್ ನಿಖಿಲ್ನ ಸಂಗಡ ನಿಖಿಲ್ ಇಲ್ಲಡ ನಿಖಿಲ್ ಒಲ್ಪಲ ಏರಿಯರು ಯುವಕ ಯುವತಿಯರ್ಲಿರು ಮಾತಿರ್ಲ ಈ ಒಂಜಿ ಪ್ರೋಗ್ರಾಮ್ಗೆ ಬರ್ಪುನಂಚ ಮಂತದ್ದು ಈ ಪ್ರೋಗ್ರಾಮನ್ನು ಶೋಕ್ ಮಂತ್ ಕೊರಡು ಬಂಡದು ಮಾತಾಡಲಕ್ಕೆ ಏನೊಂದುಲ್ಲೆ ನಮ್ಮ ಅತಿಥಿನಿಗೆ ಅಂಚನೆ ಎದುರುಡಿತಿನ ಪೂರ ನನ್ನ ಸಮಾಜ ಬಾಂಧವ್ಯಗಳಿಗೆ ವಂದನೆ ಮಲ್ತೊಂದು ಈ ಒಂಜಿ ಗಣೇಶೋತ್ಸವದ ಅಂಗವಾದ 4 ಕಾರ್ಯಕ್ರಮ ನಿಗುರು ಕೇಂಡರು ಆಯೋಜನೆ ಮಾಡಿದ ಸೆಪ್ಟೆಂಬರ್ 14 ತಾರೀಕು ಮಟ್ಟ 17 ತಾರೀಕದಾನಿ ಒಂಜಿ ಪೂರ ವ್ಯವಸ್ಥೆಗೆ ಒಂಜಿ ದಿನ ಖಾಲಿದಿತ್ತು 17 ಮದಾನಿ ಬೈಯಡು ಮೂಜರೆ 4 ಗಂಟೆಗೆ ನಮ್ಮ ಸುರುಟಾದ ನಮ್ಮ ಮೂರ್ತಿದ ಒಂಜಿ ಮಲ್ಪುನೆಕ್ ಮೂರ್ತ ಆತನ್ ನಮ್ಮ ಆಷಾಢ ಸ್ಟಾರ್ಟ್ ಆವಡ್ ತುಂಬೆ ನಮ್ಮ ಬಾಳಂಭಟ್ರನ ಪ್ರತಿ ವರ್ಷ ಆಪಿನಕ್ಕ ನಿಗಲೆ ಪೂರ ಗೊತ್ತುತ್ತಿನ ಲೆಕ್ಕನೆ ರಾಧಾಕೃಷ್ಣ ಮಂದಿರದ ಬಾಳಂಭಟ್ರನ ಅವಳು ಗಣಪತಿ ವಿಗ್ರಹದ ಮೂರ್ತ ಆತಂದು ಅವು 18ನೇ ತಾರೀಕು ಸೆಪ್ಟೆಂಬರ್ ಮೂಜರೆ 4 ಗಂಟೆಗೆ ನಮ್ಮ ಅವೇನು ಅಲ್ತರ್ದು ಬಾಳಂಭಟ್ರನ ಅಲ್ತರ್ದು ನಮ್ಮ ಓಂಕಾರ ನಗರ ಉಂದೇಕ ಗಣಪತಿ ದೇವೇರ್ನ ಮೂರ್ತಿ ಬರ್ಪುಂಡು ಬರ್ತದೆ ಮೊನದಾನಿ 11ನೇ ತಾರೀಕು ದಾನಿ ಗಣೇಶೋತ್ಸವ ಕಾಂಡೆ ನಮ್ಮ ಕೊರಲು ಪಾಡ್ನ ಒಂಜಿ ಪರ್ಬ ಅಂಚನೆ ಗಣೇಶನ ದೇವರೇನು ಪ್ರತಿಷ್ಠಾಪನೆ ಮಲ್ತದೆ ಪೂಜೆ ಅಂಚನೆ ಒಂದು ಕೊರಲು ವಿತರಣೆ ಅವನ್ನು ಉಪ್ಪುಂಡು ಒಂದು ಐತ ಒಂಜಿ ಕಾರ್ಯಕ್ರಮಲ ಸಭಾ ಕಾರ್ಯಕ್ರಮಲ ಉಪ್ಪುಂಡವು ಐದು ಬೊಕ್ಕ ಮಹಾಪೂಜೆ ಬೈಯಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಐದು ಬೊಕ್ಕ ಮಹಾಪೂಜೆ ಇಂಚ ನಡತೊಂದುಂಡು ಅಂಚನೆ 20ನೇ ತಾರೀಕಿಗೆ ನಮ್ಮ ಕೂಡ ಕಾಂಡೆ ಮಹಾಪೂಜೆ ಮಧ್ಯಾಹ್ನೋಡು ಮಹಾಪೂಜೆ ಉಪ್ಪುಂಡು ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಭಜನಾ ತಂಡದ ಕಾರ್ಯಕ್ರಮ ಅಂಚನೆ ಬೈಯಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಬೈಯಡು 4-5 ಗಂಟೆಗೆ 1000 ಎಡಮ ಕಾಯ್ದ ಮಹಾಗಣಯಾಗದ ಒಂಜಿ ಪ್ರಕ್ರಿಯೆ ಶುರುವಾಪುಂಡು ಅವು ಶುರುವಾದ ಬಯ್ಯ ಮುಟ್ಟಲ ಐತ ವಿಧಿವಿಧಾನಗಳು ನಡಪುಂಡು ಬೊಕ್ಕ 21ನೇ ತಾರೀಕದಾನೆ ಮಹಾಗಣಯಾಗದ ಒಂದು ಅಂತಿಮ ಒಂಜಿ ಪೂಜೆ ಮಹಾಪೂಜೆ ಆದ ಅನ್ನ ಸಂತರ್ಪಣೆ ಉಪ್ಪುಂಡು ಐದು ಬೊಕ್ಕ ಅವಳು
ಮಹಾಪೂಜೆ ಅನ್ನ ಸರ್ಪಣೆ ಪೂರ ಅದು ಬೊಕ್ಕ ನಮ್ಮ ವಿಸರ್ಜನಾ ಮಹಾಪೂಜೆ ಅಪ್ಪಣು ವಿಸರ್ಜನದ ಒಂಜಿ ಪ್ರಕ್ರಿಯೆ ಶುರುವಾದ ನಮ್ಮ ಗಣಪತಿ ದೇವರನ್ನು ನಮ್ಮ ಮುಲ್ತು ಓಂಕಾರ ನಗರದ ಮಾಮಾಯಿ ದೇವಸ್ಥಾನದ ಕೆರೆಗೆ ಭಾರಿ ವಿಜೃಂಭಣೆಡು ನಮ್ಮ ಈ ಸರಿ ಲೆಸೊಂದು ನಮ್ಮ ಕಾರ್ಯಕ್ರಮ ಮಲ್ಪೋಡು ಪಂಪಿನ ಒಂಜಿ ಎಡ್ಡೆ ಉದ್ದೇಶದಿ ಒಂದೊಂದ ನಮ್ಮ ಈ ವರ್ಷ ಮೂಜಿ ಜಿಲ್ಲೆಯದ ಆಪಿನೇಟ್ ದಸರಾದ ನಮ್ಮ ವಿಸರ್ಜನದ 21ನೇ ತಾರೀಕು ಮಧ್ಯಾಹ್ನ ಒಂಜಿ ಮೂಜರೆ 4 ಗಂಟೆಗೆ ನಮ್ಮ ಪೂರ ಬಂಟರ ಒಂಜಿ ಪೂರಾ ಜನ ಒಟ್ಟಾದ ಒಂಜಿ 5,000 ಜನ ನಮ್ಮ ಸೇರ್ದು ನಮ್ಮ ಬಂಟ ಗಣಪತಿ ದೇವರನ್ನು ವಿಸರ್ಜನೆ ಮಲ್ಪುನು ಪಂಪಿನ ಒಂಜಿ ಇಂಚಿನ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಆವಡು ಪಂಪಿನ ಒಂಜಿ ಎಡ್ಡೆ ಸದುದ್ದೇಶಡು ನಮ್ಮ ಮೂಜಿ ಜಿಲ್ಲೆದ ಪೂರ ಬಂಟೇರ್ನ ಕಲೆಯನ್ನು ನಮ್ಮ ಒಟ್ಟು ಪಾಡೊಂದು ನಮ್ಮ ಈ ಗಣಪತಿ ಓಂಕಾರ ನಗರದ ಗಣಪತಿ ಬಂಟ ಗಣಪತಿ ಬಂಟೇರ್ನ ಒಂಜಿ ಗಣಪತಿ ಪಂಪಿನ ಒಂಜಿ ಎಡ್ಡೆದ ಪುದರ್ಕೇನೋಡು ಐಕ್ 21ನೇ ತಾರೀಕು ನಿಗುಲು ಪೂರಾ ಜಿಲ್ಲೆಡ್ಲ ಪೂರಾ ತಾಲೂಕುಳ್ಳ ಪೂರಾ ಕಡೆಡ್ಲ ಆನೆ ಒಂಜಿ ಮೂಜರೆ ಗಂಟೆ ಬತ್ತದು ನಮ್ಮ ಒಂಜಿ ಪ್ರೊಸೆಷನ್ ಓಂಕಾರ ನಗರದ್ದು ನಮ್ಮ ಮಾಮಾಯ ದೇವಸ್ಥಾನದ ಆ ಕೆರೆಗೆ ಪೋನಮುಟ್ಟ ನಮ್ಮ ಒಂಜಿ ಈ ಒಂಜಿ ಪ್ರೊಸೆಷನ್ ಭಾರಿ ಒಂಜಿ ಎಡ್ಡೆ ರೀತಿಡ ಅವಳು ಭಾರಿ ಎಡ್ಡೆ ಜನಸಂಖ್ಯೆಗೆ ಇಡೀ ನಮ್ಮ ಮಂಗಳೂರು ಒಂಜಿ ಇತ್ತನೆ ನಂಗೆ ಎಡ್ಡೆ ಪುದರುಂಡು ನಮ್ಮ ಮೊಗಲ ಬಣ್ಸ್ ಗಣಪತಿ ಬಣ್ಣ ಆತ ಶಿಸ್ತುಬದ್ಧ ಆತ ಎಡ್ಡೆ ರೀತಿ ಪೋಪೇರ ಆತ ಭಜನಾ ತಂಡೋಡು ನಮ್ಮ ಪೋಪಿನ ಏಪಲ ಟ್ಯಾಬ್ಲೋ ಒಂಜೆ ನಂಗೆ ಗಣಪತಿ ದೇವರನ ಟ್ಯಾಬ್ಲೋ ಒಂಜೆ ಬೊಕ್ಕದ ಪೂರ ಭಜನಾ ತಂಡೋಲು ಹೋದು ನಮ್ಮ ಮಲ್ತೊಂದುಪ್ಪನು ಅಂಚನೆ ಈ ಸರಿಲ ನಮ್ಮಗಳು ಪೂರ ಐಟ್ ಸಕ್ರಿಯವಾದ ಆನೆ ಪ್ರೊಸೆಷನ್ ನಿಗುಲು ಒಂಜಿ ಕಡಿಮೆ ಬಣ್ಣದ ಒಂಜಿ 5,000 ಜನ ನಮ್ಮ ಒಟ್ಟಾದ ಗಣಪತಿ ದೇವರ ಲೆಸನ್ ಪೋಪಿನ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಆಯ್ಕೆ ಪೂರ ನಮ್ಮ ಸಂಚಾಲಕರಾಯನ ನಮ್ಮ ಉಡುಪಿದ ಡಿಸ್ಟಿಕ್ದ ಸಂಚಾಲಕರಾಯನ ಉದಯ ಕುಮಾರ್ ಶೆಟ್ಟರು ಮುನಿಯಾಲುಲ್ಲೇರು ಅಂಚನೆ ನಮ್ಮ ಕಾಸರಗೋಡ್ದ ಹಿರಿಯರಾಯನ ನಮ್ಮ ನಾರಾಯಣ ಉಳ್ಳೇರು ಅಂಚನೆ ಪೂರ ಅಲ್ಪದ ಮಾತ ಸಂಘದ ಪೂರಾ ಜನಲ ನೆಟ್ಟು ಒಂಜಿ ಸಕ್ರಿಯ ಪಾಲ್ಗೊಳ್ಳೋಡು ಪೂರ ಒಂದು ನಮ್ಮ ಸಮಾಜದ ಒಂಜಿ ಉತ್ಸವ ಪಂಪಿನ ಒಂಜಿ ಪುದರ ನಮ್ಮ ಮಲ್ಪೋಡು ಪಂಪಿನ ಉದ್ದೇಶಡು ನಿಗಲ್ನ ಪೂರ ಸಹಕಾರಕ್ಕೆ ಏನೊಂದು ನಿಗಲು ನನಾತ ಸಂಖ್ಯೆಡ ನಿಗಲ್ನ ಬೇತೆ ಜನಕ್ಕಲೇನು ಲೆಸೊಂದು ಬರೋಡು ನೆಟ್ಟೊಟ್ಟಿಗೂ ಪಂಡಕ್ಕೆ ಏನೊಂದು ಎನ್ನರಟ್ಟು ಪಾತ್ರ ಮುಗಿಪು ಬಂದಲೆ ಈ ವರ್ಷ 2023-24 ಸಾಲದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ನಮ್ಮ ಜಿಲ್ಲಾವಾರು ಸಂಚಾಲಕರು ಮಂತದ ನೆಟ್ ಉಡುಪಿ ಜಿಲ್ಲೆಗೆ ಉಡುಪಿ ಕಾಸರಗೋಡು ಬೊಕ್ಕ ಕುಡ್ಲಗ್ ದಕ್ಷಿಣ ನಾಡು ಶ್ರೀಯುತ ನಾಗರಾಜ್ ಶೆಟ್ಟರ್ ಬಹುಶಃ ಮೈಜಿ ನೋಡೋದು ಇದರ ಬೇರೆ ಕಾರ್ಯಕ್ರಮ ಬೇರೆ ಕಾರ್ಯಕ್ರಮ ಈಗಿನ ಇನ್ವಾಲ್ವ್ಮೆಂಟ್ ಬಗ್ಗೆ ಪಟ್ಟರು ಖಂಡಿತ ಉಡುಪಿ ಜಿಲ್ಲೆದ ಮಾತಾ ತಾಲೂಕದ ಬಂಧುಲೆಲ್ಲ ಇತ್ತನೆ ಆಗಲೇ ಮಾತಾ ಮಾಹಿತಿ ಕೊಡುವ ಕೆಲಸನ ಉಲ್ಲಾಸನೆ ಬೇರೆ ಜನಗಳ ಮೂಲಕ ಪಂತರು ಖಂಡಿತ ಎಂಗೆಲ್ಲ ಊರುಡ್ಲ ಒಂಜಿ ಊರುಡು ಮಸ್ತ್ ಗಣಪತಿನ ಪ್ರತಿ ಒಂಜಿ ಗ್ರಾಮಡ್ಲ ಗಣಪತಿನ ಉತ್ಸವ ಉಂಡು ಆಂಡಲ್ಲ ಆ ಸ್ಪೋರ್ಟ್ಸ್ ಪರ ಬೇರೆ ಕಾರ್ಯಕ್ರಮನು ಆ ದಿನ ತಾನೇ ಐತ ದುಮ್ಮು ಉಂಡು ಅಂಚಾರ್ಬೋದು ಐಟು ಮಾತ ಭಾಗವಹಿಸೋರಾಗ ಎಡ್ಡೆ ಅವಕಾಶ ಉಂಡು ಅಂಚ ಖಂಡಿತ ಹೆಚ್ಚಿನ ಸಂಖ್ಯೆಡು ಐಟು ಬರ್ತದೆ ಭಾಗವಹಿಸೋದು ಐಕ್ ಏತ್ ಸಹಾಯ ಮಲ್ಪರಾಗ್ಬಿಡು ಏರು ಮಾತ ದಾನಿಲುಲ್ಲೇರು ಅಗಲೆಲ್ಲ ಗುರುತಿಸೋದು ಆ ಕಾರ್ಯಕ್ರಮನು ಎಡ್ಡೆ ಮಲ್ಪರಾಗ ನಮ್ಮ ದಾದ ಮಲ್ಪೋಲ್ಯ ಆ ಸಂಪೂರ್ಣ ನಿಗಲು ಕೊರ್ನ್ಯ ಇದ್ರ ದೀನ ವಿಶ್ವಾಸಕ್ಕೆ ಸರಿಯಾದ ಆ ಬೇಲೇನ ಮಾತ ಮಲ್ಪೆ ಈ ಕಾರ್ಯಕ್ರಮ ದೇವರನ್ನ ಆಶೀರ್ವಾದ ಮಾತೇನ ಒಂಜಿ ಎಡ್ಡೆ ನಡಪಡದು ಪನೊಂದು ಖಂಡಿತ ಈ ಕಾರ್ಯಕ್ರಮ ಎನ್ನ ಸಂಪೂರ್ಣ ಇನ್ವಾಲ್ವ್ಮೆಂಟ್ ಉಂಡು ಪಣದು ಪನೊಂದು ಮಾತೆಲ್ಲ ವಂದಿಸಲು ಮಣಿಯಲು ಉದಯನ ನನ್ನ ದುಂಬುಗು ವೇದಿಕೃಪಣ ಶ್ರೀಯುತ ಶೇಖರ್ ಶೆಟ್ಟರು ತಮ್ಮ ಅಭಿಪ್ರಾಯ. ಸಮಾರಂಭದ ಅಧ್ಯಕ್ಷರೇ, ಬಂಟ ಬಂಧುಕ್ಲೆ ಯಾನಿತ್ತೆ ಕನ್ನಡ ಪಾತ್ರ ದಾಯಪಂಡ ತುಳುಟ್ಟು ನಾನಾ ಪ್ರಕಾರ ಉಂಡು. ಅವು ಕುಡ್ಲದ ತುಳು, ಉಡುಪಿದ ತುಳು, ಸುಳ್ಯದ ತುಳು, ಎನ್ನ ತುಳು, ಕುಂದಾಪುರದ ತುಳು ಅಂಚ ಇರಿಗೆ ಅರ್ಥ ಆಪುಜಿ ಪಂಡ ಯಾನ ಕನ್ನಡ ಪಾತ್ರ ಉಂದಲ್ಲ ಬೊಕ ಕುಂದಾಪುರಲ ಒಂಜಿ ಪಾರ್ಟ್ ಆಫ್ ದಿಸ್ ಪ್ರೋಗ್ರಾಮ್ ಅಂಚಾದ ಯಾನ ಕುಂದಾಪುರದ ಪ್ರತಿನಿಧಿಯಾದ ಸಂಜೀವಣ್ಣ ಉಳ್ಳೇರು ಮೂಲೆ ಕನ್ನಡದಲ್ಲಿ ಮಾತನಾಡ್ತಾನೆ. ಅನೇಕ ವರ್ಷಗಳ ಕಾಲ ಗಣೇಶೋತ್ಸವವನ್ನು ಮಾಡ್ತಾ ಇರುವಾಗ ಬಂಟ ಬಂಧುಗಳು ಒಟ್ಟಾಗುವಂಥ ಒಂದು ಅವಕಾಶ ಇದ್ದಿತ್ತು.
ಆಗ ಬಂಟ ಪ್ರತಿಭಾನ್ವೇಷಣೆ, ಬಂಟ ಕ್ರೀಡೋತ್ಸವ ಹಾಗೂ ಅನೇಕ ಕಾರ್ಯಕ್ರಮಗಳಿಂದಾಗಿ ನಾವೆಲ್ಲರೂ ಒಟ್ಟಾಗಿ ನಾವು ಬಂಟರು ಬಂಧುಗಳು ನಾವೆಲ್ಲ ಒಂದೇ ಎನ್ನುವಂಥ ಒಂದು ಪರಿಕಲ್ಪನೆಯನ್ನು ನಾವು ಇಲ್ಲಿ ಮೂಡಿಸ್ತಾ ಇದ್ದೇವೆ. ಮಹಾಮಾರಿ ಕೋವಿಡ್ನಿಂದಾಗಿ ನಮ್ಮ ಗಣೇಶೋತ್ಸವ ನಿಂತಿದ್ದರಿಂದ ಅಂಥ ಒಂದು ಅವಕಾಶ ತಪ್ಪಿ ಹೋಯಿತು. ನಿಜಕ್ಕೂ ನಮಗೆ ಬೇಸರ ಆಗುವುದು, ಗಣೇಶೋತ್ಸವ ನಿಂತಿದ್ದರಿಂದ ನಮ್ಮಲ್ಲಿ ಒಂದು ಸಂವಹನ, ಸಂಪರ್ಕ ಹಾಗೂ ಸಂಬಂಧದ ಕೊರತೆ ಉಂಟಾಯಿತು. ಅದನ್ನು ಇದೀಗ ಪುನಃ ಪ್ರಾರಂಭಿಸ್ತಾ ಇದ್ದೇವೆ. ಈ ಎಲ್ಲ ಸಮಾರಂಭದಲ್ಲಿ ನಾವೆಲ್ಲರೂ ಸೇರಿ, ಈಗಾಗಲೇ ಉಡುಪಿ ಜಿಲ್ಲೆಯಿಂದ ಉದಯ್ ಕುಮಾರ್ ಶೆಟ್ಟಿ ಹೇಳಿದರೆ ನನ್ನ ಸಂಪೂರ್ಣ ಸಹಕಾರವನ್ನು ಕೊಡ್ತೇನಂತ ಈಗಾಗಲೇ ಹೇಳಿದ್ದಾರೆ. ಹಾಗೆ ಕಾಸರಗೋಡು ಜಿಲ್ಲೆಯಿಂದ ಸಂಜೀವ್ ಶೆಟ್ಟರು ನನ್ನಿಂದ ಏನು ಸಹಕಾರ ಬೇಕು, ನಾನು ಯಾವಾಗಲೂ ನಿನ್ನ ಜೊತೆ ಇದ್ದೇನೆ ಕಾಸರಗೋಡಿನ ಪರವಾಗಿ ಅಂತ ಮುಂದೆ ನಿಂತಿದ್ದಾರೆ. ಅದೇ ರೀತಿ ಎಲ್ಲರೂ ಕೂಡ ನಮ್ಮ ಈ ಒಂದು ಗಣೇಶೋತ್ಸವಕ್ಕೆ ಹಗಲಿರುಳು ದುಡಿಯಲು ಅಥವಾ ಸಹಕಾರವನ್ನು ಕೊಡಲು ಮುಂದೆ ಬಂದಿರುವುದು ಬಂಟರ ಒಂದು ಒಗ್ಗಟ್ಟಿನ ಫಲ ಅಂತಲೇ ಹೇಳಲಿಕ್ಕೆ ನಾನು ಇಷ್ಟಪಡ್ತೇನೆ. ನನಗೆ ಒಂದು ಮಾತನ್ನು ಕೇಳಿದೆ, ವೀಣಾ ಶೆಟ್ಟಿಯವರು ಬಂಟ ಯುವಜನೋತ್ಸವವನ್ನು ಮಾಡುವಂಥದ್ದು. ಇಂಥ ಒಂದು ಯೋಜನೆ ಅದು ಎಷ್ಟು ಒಂದು ಒಳ್ಳೆಯದು ಅಂತ ಹೇಳಿದರೆ, ನಮ್ಮಲ್ಲಿ ಎರಡು ವರ್ಗಗಳನ್ನು ಸಂಘಟಿಸಿದರೆ ಬಂಟ ಅಭಿಮಾನ ಬೆಳೀತದೆ. ಒಂದು ಬಂಟ ಮಹಿಳೆಯರು, ಬಂಟ ಮಹಿಳೆಯರಲ್ಲಿರ್ತಕ್ಕಂಥ ಒಂದು ಆ ಬಂಟಾಭಿಮಾನ ನಾವು ಎಲ್ಲಿ ಹೋದರೂ ನೋಡಲಿಕ್ಕೆ ಸಾಧ್ಯ ಇಲ್ಲ. ಬಂಟ ಮಹಿಳೆಯರು ಒಂದು ಕಡೆ ಒಟ್ಟಾದಾಗ ಆ ಬಂಟ ಅಭಿಮಾನ ಉಕ್ಕಿ ಬರ್ತದೆ. ಅದು ಮನೆಯಲ್ಲಿ, ಮಕ್ಕಳಲ್ಲಿ, ಮನೆಯ ಮಂದಿಯಲ್ಲಿ ಅದು ಪ್ರಜ್ವಲಿಸಿ ಈ ಬಂಟಾಭಿಮಾನ ಬೆಳೀಲಿಕ್ಕೆ ಸಹಕಾರಿಯಾಗ್ತದೆ. ಇನ್ನೊಂದು ಬಂಟ ಯುವಕರು, ಈ ಬಂಟ ಯುವಕರನ್ನು ಒಟ್ಟಾಗ್ತಕ್ಕಂಥ ಒಂದು ಒಳ್ಳೆಯ ಕೆಲಸ. ನಾವೆಲ್ಲರೂ ಸೇರಿ ಇವತ್ತು ಬಂದ ಜನ ಸ್ವಲ್ಪ ಕಡಿಮೆ ಆಯಿತು, ಹೇಳಿದವರೆಲ್ಲ ಹೆಚ್ಚಿನವರು ಬಂದಿದ್ದಾರೆ, ಹೇಳಿದ್ದೆ ಸ್ವಲ್ಪ ಕಡಿಮೆ ಆಗಿದೆ. ಮುಂದಿನ ದಿನಗಳಲ್ಲಿ ನಾವು ಎಲ್ರಿಗೂ ವಿಷಯವನ್ನು ತಲುಪಿಸುವಂಥ ಕೆಲಸ ಮಾಡ್ತೇವೆ. ನಮ್ಮೆಲ್ಲರ ಜವಾಬ್ದಾರಿ. ನಾನು ನಿಮ್ಮೆಲ್ಲರ ಅಂತ ಹೇಳೋದಿಲ್ಲ, ನಾನು ಕೂಡ ಪಾರ್ಟ್ ಆ್ಯಂಡ್ ಪಾರ್ಸಲ್ ಆಫ್ ದಿಸ್ ಆರ್ಗನೈಸೇಷನ್ ಆ್ಯಂಡ್ ದಿಸ್ ಕಮಿಟಿ. ಆದ್ದರಿಂದ ನಾವೆಲ್ಲರೂ ಸೇರಿ ಒಂದು ಸಂಕಲ್ಪವನ್ನು ಮಾಡೋಣ. ಬಂಟರನ್ನು ಒಂದು ಕಡೆ ಸೇರಿಸ್ತಕ್ಕಂತಹ ಗಣೇಶೋತ್ಸವಕ್ಕಿಂತ ಮೊದಲಾಗಿ ಏನು ಕೆಲಸಗಳಾಗ್ತದೆ ಅದರಲ್ಲಿ ನಮ್ಮ ಸಂಘಟನೆ ಬೆಳೀತದೆ, ನಮ್ಮಲ್ಲಿ ಅಭಿಮಾನ ಬೆಳೀತದೆ, ನಮ್ಮ ಸಮಾಜದ ಅಭಿವೃದ್ಧಿ ಆಗಲಿಕ್ಕೆ ಕಾರಣಕರ್ತವಾಗ್ತದೆ ಅಂತ ಹೇಳುವುದನ್ನು ನಾನು ಇಲ್ಲಿ ಹೇಳ್ತಾ ನಾವೆಲ್ಲರೂ ಒಂದಾಗೋಣ. 3 ವರ್ಷಗಳ ನಂತರ ಒಂದು ಕಡೆ ನಾವೆಲ್ಲ ಸೇರ್ತಾ ಇದ್ದೇವೆ, ನಾವೆಲ್ಲ ಒಂದಾಗೋಣ. ಗೊತ್ತಿಪ್ಪು ಕರಾವಳಿ ಪ್ರದೇಶದ 3 ಜಿಲ್ಲೆಗಳನ್ನ ಒಂಜಿ ಮಾಡ್ತದೆ ಈ ಕಾರ್ಯಕ್ರಮವನ್ನು ಮಾತೃ ಸಂಘ ನೇಮಿಟ್ಟು ಮಾಡ್ತದೆ. ಎಕಡೆಯವರ ಬಂದರೆ ರಾಜ್ಯ ಬೇತೆ ಕಾಸರಗೋಡು ಒಂಜಿ ಲೆಕ್ಕಡು ಕಾಸರಗೋಡು ಬೇತೆ ರಾಜ್ಯ ಹತ್ತು ಕಾರಣ ಉಂಡು ಐಕ್ ಬಂದ್ಯಾರ 1956ನೇ ಇಸೀಡು ಭಾಷಾವಾರು ಪ್ರಾಂತ್ಯ ಅನಾಗ ಕಾಸರಗೋಡು ಈ ಕುಡ್ಲ ದಕ್ಷಿಣ ಜಿಲ್ಲೆ ಐತೇನೆ. 56 ಭಾಷಾವಾರ ಪ್ರಾಂತ್ಯ ಆನೆ ಐಕದುಂಬು ಮೈಸೂರು ಆತೈತೇನೆ, 5 ಬುಕ್ಕ ಕರ್ನಾಟಕಲಾಂಡ್ ಕೇರಳಲಾಂಡ್ ಅಪ್ಪಗ ದುಂಬುದವೇ ಸಂಬಂಧ ಕಾಸರಗೋಡು ಜಿಲ್ಲೆಗೆ ಉಂಡು. అయిన ఇని మాతృ సంఘాల తోచిపాత కొడుతుంది. కాసరగోడు జిల్లేడు పండ కానిగారి నుంచి పోండ బంటనకు తికుండా కష్టం ఉండు. పండ కాసరగోడు ತಾಲೂಕು ಮಂಜೇಶ್ವರ ತಾಲೂಕು ಈ ಮಾತ್ರ ಬಂಟನಗಳು ఆయన ಅಂಡ ಆ ಬಂಟನಗಳು ಒಗ್ಗೂಡಿಸುವಂಥ ಕೆಲಸ ಮಾತೃ ಸಂಘ ಮಾಡ್ತಾನೆ. ಅವು ಮಾಲ್ಪಡಿನ ಕರ್ತವ್ಯಗಳು ಉಂಡು. లేదంటే ಒತ್ತೆ ಜನ ಇತ್ತಿನಲ್ಲ ఆయన ಸೇರ್ಸಾತು ದುಂಬಗೊಂಡವನಂಚಿನ ವ್ಯವಸ್ಥೆ ಇರ್ಬೋದು. ನಾವು ಮಾತ್ರ ಗೊತ್ತಿಪ್ಪು ಕಾಸರಗೋಡು ಪ್ರದೇಶಡು ಮಲಯಾಳ ಪಾತ್ರವನ್ನೆಲ್ಲ ಒಂಜಿ ಕಾಲೋಡು ಕನ್ನಡದ ಭಾಗವಾತಿತ್ತೇನೆ, ಆ ಕನ್ನಡದ ಪ್ರದೇಶವಾತಿತ್ತೇನೆ. ಇನ್ನೆಲ್ಲ ಉಂಡು ಕನ್ನಡದ ಭಾಗ. ಈ ರೀತಿ ನಮಕೊಂಜಿ ಆಯೋಜನೆ ಮಾಡ್ಕೊಳಾಗ ಬಂಟರ ಸಂಘಟು ದಾಯನು ಅಂಡಿ ದಾಯದಂಟ ನಮ್ಮನ ವಿಶ್ವ ಬಂಟರ ಸಮ್ಮೇಳನ ಬ್ಯಾಂಗ್ಳೂರು ನಡೆಸ್ತೇನೆ. ಸಾಧಾರಣ ಮಾತ್ರ ಗೊತ್ತಿಪ್ಪು ವಿಶ್ವ ಬಂಟರ ಸಮ್ಮೇಳನ ಅಪ್ಪಗ ಅಲ್ಪ ಆದಿ ಚುಂಚನಗಿರಿ ಸ್ವಾಮೀಜಿ ಬರ್ತಿದ್ದೇನೆ. ಅಪ್ಪಗ ಆರು ಮೊನ್ನೆ ಬಂಟರ್ ನಕ್ಲೆಗೆ ಗುರುಗಳು ಇಜ್ಜಿ ಎಂಕ್ಲೋಳ ಬಂಟರ್ ನಕ್ಲವೇ ಸಮುದಾಯ ಹಿಡಿತ ನಕ್ಲೆ ಎಂಕ್ಲೋ ಆದಿ ಚುಂಚನಗಿರಿ ಸ್ವಾಮೀಜಿ ದಾಯದಂಟ ಬಂಟರ್ ನಕ್ಲೆ ಗುರುಗಳು ಇಜ್ಜಿ ನೋಡ್ಕೊಂಡು ಚಿಂತೋಡು ಪಂಡ ಅವತ್ತು ನಮ್ಮ ತೋಜ್ಪಾತುಗಳೊಡನೆ ಕರ್ತವ್ಯ ನಮ್ಮಟ ಉಂಡು. ಬಂಟರ ಬಂಟೇಂದು ಪುದರ್ ಪರೋಡು ಉಂಡಂಟನೆ ಆಯ್ ಬಂಟೇದು ಕೋರಿ ಹೊಟ್ಟೆ ಬಂಟೇದು ಮಾಡ್ತಾರೆ ಅವೇ ಲೇಕೋ ಬಂಟೆ ನೋಡ್ಬಿಡಕ್ಕೆ ಶಕ್ತಿ ಬೇತೇನೆ ಉಂಡು. ಪ್ರತಿಯೊರಿಯಾಗಲ
ದುಂಬದ ಲೆಕ್ಕಡೆ ಬಂಟೆ ಇತ್ತಂಡೇ ಆ ಒಂದು ಕಾರ್ಯ ಸಾಧನೆ ಮಾಡ್ತಾರೆ ಸಾಧ್ಯ ಉಂಟು ಇಂದು ಜನಕ್ಕೆ ತೋಜ್ಪಾತ್ರ ಕೆಲಸ ನಮ್ಮನ್ನಿಟ್ಟುಂಡು ಐತ ಹೆಚ್ಚಿಗೆ ಪಾತ್ರ ಪೂಜೆ ಅಜ್ಜನೆ ಪಣ್ಣಾಗ ಪಂಡ್ತಾರೆ ಪಂಡ ಇನಿ ಒಂಜಿ ಕಾರ್ಯಕ್ರಮ ಇಲ್ಲೇ ಮಾಡಿಟ್ಟಿಂದು ಬೊಕ್ಕೊಂಜಿ ಇಂಕದ ಆಯ್ತಾ ಉಂಟು ಅಂಜಿ ಸಂಶಯ ಎಕ್ಕಡೆ ಪಣ್ಣಾಗ ಈ ದೇವಸ್ಥಾನಗಳನ್ನ ಮೊಕ್ತೇಶ್ವರನಕ್ಲಿಗೆ ಎಲ್ಲ ಅಭಿನಂದನೆ ಪಂಡ ಮಾಲ್ಪೇರು ಉಂಡು ನೋಡಿ ಸಾಧಾರಣ 400-500 ಮಂತ ಒಂಜಿ ಅಂತ ಪಂಡಾರೆ ಅವು ದೇವಸ್ಥಾನದವ ಒಂಜಿ ವಿಶದೀಕರಣ ಇಜ್ಜಿ ಅಂತಂದು ದೈವಸ್ಥಾನದ ಬಂಟ ಆತ ದೇವಸ್ಥಾನಗಳು ಬರೆಯಲು ಸಾಧ್ಯ ಇಜ್ಜಿ ಕಾಸರಗೋಡು ಜಿಲ್ಲೆ ಆಡಲ್ಲ ದೇವಸ್ಥಾನಗಳೇ ಆರ್ತಿ ಮೊಕ್ತೇಶ್ವರನಕ್ಕೆ ಒಂಜಿ ಕಾರ್ಯ ರಟ್ನೇತ ವಂಚನೆ ಒಂದುಂಟ ಈ ಎಂಡೋಮೆಂಟ್ ಬತ್ತಿನ ಅಂದು ಸರ್ಕಾರದ ಅಧೀನ ಬರೋಣ ಎಂಡಮೆಂಟ್ ಬೋರ್ಡು ಸರ್ಕಾರದ ಅಧೀನ ಬರೋಣ ಅವು ಅತ್ತನ್ನ ನಮ್ಮನ್ನ ಮೊಕ್ತೇಶ್ವರನಕ್ಕೆ ಎತ್ತಲ ಜನ ಒಳ್ಳೆಯರು ಎಂಡಮೆಂಟಿಗೆ ಬರೋಂತನ ನಂತರ ಸರ್ಕಾರಿ ಲೆಕ್ಕಪತ್ರ ಬರೋಂತನಂಚಿನ ಅಂಡ ಎಂಡಮೆಂಟ್ ಇಜ್ಜ ಅಂದನಂಚಿನ ದೇವಸ್ಥಾನಗಳುಂಟು ಐಟು ಮೊಕ್ತೇಶ್ವರನಕ್ಕೆ ಒಳ್ಳೆಯರು ಅವಳ ನಾವು ಕೊಂಚ ಕ್ಲಿಯರ್ ಆಗಿ ಕೊಟ್ಟರೆ ಮಾತ್ರ ಕ್ಲೇಮ್ ಮಾಡ್ತಾರೆ ಸಾಧ್ಯ ಉಂಟು ದಾಯನಂಡ ಕಾಸರಗೋಡು ಇತ್ತ 2 ಜಿಲ್ಲೆ ಅದಾವು ಓದಿದ ಕಡೆ ಪಂಡೇರು ಅವಾಗ ಬಂದಾಗ ಕಾಸರಗೋಡು ಆತಜಿ ದಾಯನಂಡ ಕಾಸರಗೋಡು ಸೇರ್ತಜಿ ಸೇರೋಡು ಆತಿ ಯಾಕೆ ಸಾಧಾರಣ 15 ತಾರೀಕಿಗೆ ತುಂಬ ಅಂಕ್ಲ ಸೇರ್ತಜಿ ವ್ಯವಸ್ಥೆ ಮಾಡ್ಕೊಂಡು ಅಜ್ಜನ ಕಡೆ ಪಂತಂಕ್ಲ ಆ ರೀತಿ ಒಂದ್ಸಾವು ಅಂಡ ಈ ರಡ್ಡೆ ಎಂದೇನೆ ಒಂಜಿ ಕ್ಲಿಯರ್ ಆಯ್ತು 12 ಎಡ್ಡೆ ದೇವಸ್ಥಾನ ರಟ್ಟು ಸೇರ್ತಾ ಅತ್ತಿಂದ ಬೊಕ್ಕೊಂಜಿ ಆಯ್ತಾನಂಟ ಎಂಡಮೆಂಟ್ ಆಯ್ನ ಮಾತ್ರ ನಾವು ಅನ್ಪಣ ರಡ್ಡೆ ಪ್ರಶ್ನೆ ಇಲ್ಲ ಇದು ಬಂದತೆ ನೆಕ್ ಮಾಂತ ರೀತಿ ಇಟ್ಲ ಎಡ್ಡ ರೀತಿ ನಿಕ್ಲು ಮಾಡ್ತಾರೆ ಆಯೋಜನೆ ಮಾಡ್ತಾರೆ ಪೂರ ಕಾರ್ಯಕ್ರಮಗಳು ಎಡ್ಡ ರೀತಿ ಇಟ್ಕೊಂಡು ಯುವಕರಲ್ಲಿ ಎಪ್ಪುಣಂಚಿನ ಕಾರ್ಯಕ್ರಮ ಮಾಡ್ತಾರೆ ಮಾತ ರೀತಿ ಇಟ್ಲ ಎಡ್ಡ ಒಂಜಿ ಕಾರ್ಯಕ್ರಮ ರೂಪುರೇಖೆ ಕೊರೋಣ್ತುಳ್ಳಾರು ಅವು ಎಡ್ಡ ರೀತಿ ಇಟ್ಟು ನಡಪಾಡು 17-21 ಮಟ್ಟ ನಡ್ಪಣಂಚಿನ ಕಾರ್ಯಕ್ರಮಕ್ಕೂ ಕಾಸರಗೋಡು ಭಾಗ ಹೊಡ್ತು ಮಾತ ರೀತಿಯ ಸಹಾಯ ಸಹಕಾರ ಕೊಡ್ತೊಂದು ಬಂತು ಮಾತ್ರ ಬಂದು ಉಂಟು ಎರಡು ಮಾತು ಸೊಲ್ಮೆಲು ಸಂಜಣ್ಣ ಆ ಬಗ್ಗೆ ಆಯ್ತಾ ಉಸ್ತುವಾರಿ ತನ್ನ ಉಲ್ಲಾಸ ಬೇತನೆ ಆದ ಕುಲ್ದು ಪಾತಿರದ ಆ ಬಗ್ಗೆ ದುಂಬದ ದಿನಕುಲರು ಮಾಹಿತಿ ಕೊಡ್ತಾರೆ ಸೊಲ್ಮೆಲು ನಮ್ಮೊಟ್ಟಿಗೆ ಶ್ರೀಮತಿ ಅರುಣಾ ಶೆಟ್ಟಿ ದೇಮಂತದ ಏನೊಂದಿಲ್ಲ ಸಂಘದ ಪರವಾದ ನಮ್ಮ ಪ್ರತಿ ಊರಿಲ ಐಕ್ ನಾನಾ ಒಂಜಿಂದು ಇಜ್ಜಂದೆ ದೇವೇರ್ನ ಮಿತ್ತದ ಮೋಕೆಗೋಸ್ಕರ ಪೂರೆಲ್ಲ ಒಗ್ಗಟ್ಟಾದ ಬತ್ತದ ನಮ್ಮ ಈ ಸಾರ್ವಜನಿಕ ಗಣೇಶೋತ್ಸವಡ್ ಪಾಲ್ಗೊಳ್ಳೋಡು ಪಂದಕ್ಕೇನೊಂದಿಲ್ಲ ಈ ಸಕ್ಸಸ್ಗೆ ಗಣೇಶೋತ್ಸವದ ಸಕ್ಸಸ್ಗೆ ನಿಖಿಲ ಪೂರ್ಣ ಸಹಕಾರನೂ ಕೇನೊಂದಿಲ್ಲ ಧನ್ಯವಾದ ರಡ್ಡು ಸ್ಪರ್ಧೆ ರಡ್ಡು ವಿಶೇಷ ಕಾರ್ಯಕ್ರಮ 3 ದಿನದ ಚೌತಿದ ಕಾರ್ಯಕ್ರಮದ ಬಗ್ಗೆ ನಿಗಕ್ಲ ಅಭಿಪ್ರಾಯ ದೇಮಂತದ ಮಂಡನೆ ಮಾಡ್ಬೋದು ಒಂದು ಕೆಲವು ವಿನಂತಿ ಮಂತೊಳ್ಳೆ ಏದೇ ಗಂಡಲ ದಾದಾನಲ ಪನ್ನೀರ್ ಎತ್ತಂಡ ವಾ ರೀತಿ ಕೊನೋಲಿ ಈ ಗಣೇಶೋತ್ಸವ ಪೊರ್ಲುಡಿ ಆಯ್ರೆ ನಮ್ಮ ಕೆಲಸ ಎಂಚಿನ ವಾ ರೀತಿ ನಂಗೆ ನಿಕ್ಕ ಸಪೋರ್ಟ್ ಮಾಡ್ಕೊಳ್ಳಿ ಸಹಕಾರ ಕೊರ್ಪಲಿ ಅತ್ತ ನಿಖಲ್ನ ಅಭಿಪ್ರಾಯ ದಾಳಿತ್ತನ ದೇಮಂತದ ತಿರಿಪೌಡಿ ಇದ್ದಾರೆ ಈಗಲೇ ಇವರು ಪೂರ ನಮಸ್ಕಾರ ಮಾತೊಂದು ಸಭೆಟಿತ್ತಿನಗಳು ಇತ್ತೆನ್ನು ಪೊರ್ಲೊಂದು ಒಡ್ಡ ಮಾತಿರ್ನಲ್ಲ ಒಂದು ಅಭಿಪ್ರಾಯ ಮಂಡನೆ ಬರ್ತದೆ ಅವು ಜೋಡಣೆ ಅಂಡ ಮಾತೆ ಪೊರ್ಲಾಬಿನಿ ಕೆರೆಗಾಣ್ಲ ಈ ಬಗ್ಗೆ ದಾಲ ಸಲಹೆ ಸೂಚನೆ ಕೊರ್ರೆತ್ತಂಡ ಕೊರಡು ಬೊಕ್ಕ ದುಮ್ಮುದ ದಿನೊಟ್ಟು ನನ್ನ ಬೇರೆ ಸಭೆ ಸೇರಿದಂಡು ಐಕ್ ಪೂರೆಕ್ಲ ಬರೋದು ಇನಿ ಒಂದೇ ಜನನೆಲೆ ಇದ್ದೀನಿ ಒಂದೇ ಜನನೇ ಸೇರಿದ್ದೀನಿ ನನದ ದಿನೊಟ್ಟು ಅಂಚತ್ತು ಮಲ್ಲ ಸಭೆ ಸೇರ್ನು 8 ತಾರೀಕಿಗೆ ನಮ್ಮ ಮಾತ ಮೂಲು ಸೇರಿರಲ್ಲ 8 ಆಗಸ್ಟು ಐಕ್ ಗೀತಾ SM ಶೆಟ್ಟಿ ಹಾಲ್ಡ್ ಐಕ್ ಮಾತೆರ್ಲ ಬರೋಡು ನಮ್ಮ ಮಕ್ಕಳಲ್ಲಿ ತಂದು ಬರೋಡು ಕೂಡ ಅಂಚಾದ ಆಣಿದ ಸಭೆ ಒಂದು ಸಭೆದ ಮಟ್ಟಿಗೆ ಫೈನಲ್ ಸಭೆ ಹಾಕೊಂಡು ಬೊಕ್ಕ ಕಾರ್ಯಕ್ರಮಗಳ ಬಗ್ಗೆನೇ ನಮ್ಮ ತುಂಬ ಹೋದು ಬೋಪ 8 ತಾರೀಕದ ನಿಖಲ ಮನಸ್ಸು ಮಾತೆರ್ನಲ್ಲಿ ಒಪ್ಪಾಡು ಬಂದನೆನ್ನೊಂದು ಸಾಧಾರಣ 4 ಗಂಟೆದ ಅಂದಾಜಿಗೆ ಜೀವನ್ಗ ಪಂಡ ದೂರದಕ್ಕೆ ಪೋಯದ ಭಂಗ ಹಾಕೊಂಡು ಅಂಚಾದ ಆಣಿಗೆ ಒಂಜಿ ನೆನಪು ದಿಗೊಂಡು ಇತ್ತೆ ಸಲಹೆ ಸೂಚನೆ ಇತ್ತನ್ನು ಕೊರಡೊಂದು ಕೇಳೋಣ ಅವು ಓನ್ಲಿ ಮುಜರಾಯಿ ಇಲಾಖೆಗೆ ಆಂಡಾಡ್ ಬರ್ಪಿನ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರನಗಳು ಮಾತ್ರ ದೇವಸ್ಥಾನದ ಏರ್ಲೈಜಿ ಅಥವಾ ಪ್ರೈವೇಟ್ ದಗುಲತ್ ಆಡಳಿತ ಮುಕ್ತೇಶ್ವರ ಅಥವಾ ಧರ್ಮದರ್ಶಿರು ಬಂಪಿನ ನಮ್ಮ ಮುಜರಾಯಿ ಇಲಾಖೆದ ದೇವಸ್ಥಾನದ ಅಗಲಿಗೆ ಮಾತ್ರ ದೈವ ದೇವಸ್ಥಾನಲ್ಲ ಬರ್ಪುಜಿ ಮಾರಿಗುಡಿ ಬರ್ಪುಜಿ ಅಂಚ ಓನ್ಲಿ ಮುಜರಾಯಿ ಎಂಡೋಮೆಂಟ್ ಡಿಪಾರ್ಟ್ಮೆಂಟ್ 100 ಬರ್ಪಿನ ದೇವಸ್ಥಾನದ ABC 3 ಕೆಟಗರಿದ ದೇವಸ್ಥಾನದ ಅಧ್ಯಕ್ಷರು ಬಂಡ ವ್ಯವಸ್ಥಾನ ಸಭೆ ಉಪ್ಪುಂಡು ಅಥವಾ ಧರ್ಮದರ್ಶಿಗಳನ್ನು ಉಪ್ಪುಂಡು 2 ಕೆಟಗರಿ ಉಪ್ಪುಂಡು ಅಗಲಿಗೆ ಮಾತ್ರ
ಐಟ್ ಟ್ರಸ್ಟಿ ಅಂಡಲ ಬರ್ಪುಜಿ ಓನ್ಲಿ ಮ್ಯಾನೇಜಿಂಗ್ ಟ್ರಸ್ಟಿ ಆರ್ ಧರ್ಮದರ್ಶಿ ಅವರ ಸಭೆ ಮಲ್ಪುನ ಬಗ್ಗೆ ನಮ್ಮ ಸಮನ್ವಯಕಾರರು ಅತ್ತಂದ ಕೋಆರ್ಡಿನೇಟರ್ಸ್ ಡಿಸೈಡ್ ಮಲ್ಪುವ ದಿನವನ್ನು ಆ ದಿನವನ್ನು ನಿಕ್ಲಿ ಆಯಾ ಊರ್ದಕ್ಲಿ ತಿಳಿಪಾದು ಆ ಕಾರ್ಯಕ್ರಮವನ್ನು ಮಲ್ಪುನಂಚಿನ ಬಗ್ಗೆ ಸಮಾಲೋಚನೆ ಮಲ್ತದು ಆ ಕಾರ್ಯಕ್ರಮ ಸಕ್ಸಸ್ ಆಪುನ ಬಗ್ಗೆ ನನದ ದಿನೊಟ್ಟು ಐನಾತ್ ಬೇಗೋಡು ಪ್ರತಿಯೊಂದು ತಾಲೂಕುದಾಗಲಿಗೆಲ್ಲ ತೆರಿಪಾವಣನ್ನು ಬಡನು ಬದಲೇ ಒಂಜಿ ಪ್ರಕಟ ಸಹಾಯಗಳು ಆಟಿದ ಪೊರ್ಲು ಬೊಕ ಅಭಿನಂದನ ಕಾರ್ಯಕ್ರಮ ಬರ್ಪಿನ 13 ಸೆಪ್ಟೆಂಬರ್ 13 ತಾರೀಕು ಆಯ್ತಾರ ಕಣ್ಣೆ 1 ಗಂಟೆಗೆ ಬಂಟವರವಣ ಸುರತ್ಕಲ್ ನಡಪೆರಂಡು ನೇತ ಅಧ್ಯಕ್ಷರು ಮಹಿಳಾ ಘಟಕದ ಅಧ್ಯಕ್ಷರು ಮಾತೆಲ್ಲ ನಿಖಿಲ್ ಮೋಕೆರೆ ಎಲ್ಲ ತಂದಲೇರು ಮಾತೆಲ್ಲ ಅಡೆ ಪೂರ್ತಿ ಕಾರ್ಯಕ್ರಮ ಯಶಸ್ವಿ ಮಾತುಕೊಂಡು ನಿಖಿಲ ವಿಜ್ಞಾಪನೆ ಮಾತೊಂದಲೇರು ನಾನು ಅವೇ ಆಗಸ್ಟ್ 13 ಆಟಿ ಕರೀದಾಂಡು ಜುಲೈದ 13 ಕರೀದಾಂಡು ನಾನು ಆಗಸ್ಟ್ 13 ಬಂದಲೆ ನನ್ನ ಇನ್ನಿತ ಸಭೆತ ಕಡೆತ ಕಾರ್ಯಕ್ರಮ ಧನ್ಯವಾದ ಸಮರ್ಪಣೆ ಬಂಟರಾಯನ ನಾಡವ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀ KM ಶೆಟ್ಟಿ ಮೇರೆ ಮಾಲಾಡಿ ಶ್ರೀ ಅಜಿತ್ ಕುಮಾರ್ ಇವರೇ ಮಾತೃ ಸಂಘದ ಉಪಾಧ್ಯಕ್ಷರಾದ ಶ್ರೀ ಹೇಮನಾಥ್ ಶೆಟ್ಟಿಯವರೇ ಕೋಶಾಧಿಕಾರಿ ಶ್ರೀ ರಾಮಮೋಹನ್ ರೈಯವರೇ ಜೊತೆ ಕಾರ್ಯದರ್ಶಿ ಸಂಜೀವ್ ಶೆಟ್ಟರೇ ಸಿದ್ಧಿ ವಿನಾಯಕ ಪ್ರತಿಷ್ಠಾನದ ಟ್ರಸ್ಟಿಗಳಾದ ಶ್ರೀ ರವಿರಾಜ್ ಶೆಟ್ಟಿ ಹಾಗೂ ಡಾಕ್ಟರ್ ಆಶಾ ಜ್ಯೋತಿರೈಯವರೇ ವೇದಿಕೆಯಲ್ಲಿರುವ ಶ್ರೀ ಗಣೇಶೋತ್ಸವ ಸಮಿತಿಯ ಎಲ್ಲ ಸಂಚಾಲಕರೇ 3 ಜಿಲ್ಲೆಗಳ ಮಾತೃ ಸಂಘದ ಎಲ್ಲ ತಾಲೂಕು ಸಮಿತಿಗಳ ಸಂಚಾಲಕರು ಸಹಸಂಚಾಲಕರು ಹಾಗೂ ಕಾರ್ಯಕರ್ತಿ ಸಮಿತಿಯ ಸದಸ್ಯರೇ ಮತ್ತು ವೇದಿಕೆ ಮುಂದೆ ಆಸೀನರಾಗಿರುವ ಎಲ್ಲ ಬಂಧುಗಳೇ ಮಾಧ್ಯಮ ಮಿತ್ರರೇ ಬಂಟರಾಯನ ನಾಡೋರ ಮಾತೃ ಸಂಘ ಮತ್ತು ಸಿದ್ಧಿವಿನಾಯಕ ಪ್ರತಿಷ್ಠಾನದ ಆಶ್ರಯದಲ್ಲಿ ನಡೆಯುವ 17ನೇ ವರ್ಷದ ಶ್ರೀ ಗಣೇಶೋತ್ಸವವನ್ನು ದಕ್ಷಿಣ ಕನ್ನಡ, ಉಡುಪಿ, ಕಾಸರಗೋಡು ಜಿಲ್ಲೆಗಳ ಸರ್ವ ಬಂಟ ಸಮಾಜ ಬಾಂಧವರ ಸಹಕಾರದಲ್ಲಿ ವೈವಿಧ್ಯಮಯವಾಗಿ ನಡೆಸಲು ಈಗಾಗಲೇ ವಿವಿಧ ಸಮಿತಿಗಳನ್ನು ರಚಿಸಿ ನಾವೆಲ್ಲರೂ ಸಮಾಲೋಚಿಸಿ ಕಾರ್ಯಪ್ರವೃತ್ತರಾಗಿದ್ದೇವೆ. 3 ಜಿಲ್ಲೆಗಳ ಸಮಾಜ ಬಾಂಧವರನ್ನು ಒಂದೇ ಸೂರಿನಡಿ ಸೇರಿಸಿ ವೈವಿಧ್ಯಮಯ ಕಾರ್ಯಕ್ರಮಗಳ ಮೂಲಕ ಸಮಾಜ ಬಾಂಧವರಲ್ಲಿರುವ ಪ್ರತಿಭೆಯನ್ನು ಪ್ರದರ್ಶಿಸಲು ಅವರಿಗೆ ವೇದಿಕೆಯನ್ನು ಕಲ್ಪಿಸುವ ಮೂಲಕ ಕಲೆ ಹಾಗೂ ಪ್ರತಿಭೆಯನ್ನು ನಾವೆಲ್ಲರೂ ಸೇರಿ ಪ್ರೋತ್ಸಾಹಿಸಿದಂತಾಗುತ್ತದೆ. ಅಲ್ಲದೆ ಮಾತೃ ಸಂಘದ ಧ್ಯೇಯೋದ್ದೇಶಗಳಿಗೆ ಪೂರಕವಾಗಿದೆ ಎಂದು ನಮ್ಮ ನಂಬಿಕೆ. ಇಂದಿನ ಸಭೆಯ ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರುವ ಮಾತೃ ಸಂಘದ ಅಧ್ಯಕ್ಷರಾದ ಮಾಲಾಡಿ ಶ್ರೀ ಅಜಿತ್ ಕುಮಾರ್ ಇವರಿಗೆ ಬಂಟರಾಯನ ನಾಡವರ ಸಂಘ, ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಮತ್ತು ಶ್ರೀ ಗಣೇಶೋತ್ಸವ ಸಮಿತಿಯ ಪರವಾಗಿ ಧನ್ಯವಾದಗಳನ್ನು ಸಲ್ಲಿಸುತ್ತೇನೆ. ಶ್ರೀ ಗಣೇಶೋತ್ಸವ ಸಮಿತಿ 2023 ಉಡುಪಿ ಜಿಲ್ಲಾ ಸಂಚಾಲಕರಾದ ಶ್ರೀ ಉದಯಕುಮಾರ್ ಶೆಟ್ಟಿ ಹಾಗೂ ಕಾಸರಗೋಡು ಜಿಲ್ಲಾ ಸಂಚಾಲಕರಾದ ಶ್ರೀ ಸಂಜೀವ್ ಶೆಟ್ಟಿಯವರಿಗೆ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಹಾಗೂ ಶ್ರೀ ಗಣೇಶೋತ್ಸವ ಸಮಿತಿ ಪರವಾಗಿ ಧನ್ಯವಾದಗಳನ್ನು ಅರ್ಪಿಸುತ್ತೇನೆ. ಶ್ರೀ ಗಣೇಶೋತ್ಸವ ಸಮಿತಿಯ ಸಂಚಾಲಕರಾದ ಶ್ರೀ ಶೇಖರ್ ಶೆಟ್ಟಿ, ಪ್ರವೀಣ್ ಚಂದ್ರ ಆಳ್ವ, ಸುಧಾಕರ್ ಪೂಂಜ, ಶ್ರೀಮತಿ ಭಾರತಿ ಶೆಟ್ಟಿ, ಶ್ರೀಮತಿ ಅರುಣಾ ಶೆಟ್ಟಿ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದಾರೆ. ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಟ್ರಸ್ಟಿಗಳಾದ ಶ್ರೀ ರವಿರಾಜ್ ಶೆಟ್ಟಿ ಹಾಗೂ ಆಶಾ ಜ್ಯೋತಿ ರೈಯವರಿಗೆ ನನ್ನ ಧನ್ಯವಾದಗಳು. ಮಾತೃ ಸಂಘದ ಪದಾಧಿಕಾರಿಗಳಿಗೆ 3 ಜಿಲ್ಲೆಗಳ ಎಲ್ಲ ತಾಲೂಕು ಸಮಿತಿಗಳ ಸಂಚಾಲಕರು, ಸಹಸಂಚಾಲಕರು ಹಾಗೂ ಕಾರ್ಯಕಾರಿ ಸಮಿತಿ ಸದಸ್ಯರಿಗೆ ಶ್ರೀ ಗಣೇಶೋತ್ಸವ ಸಮಿತಿಯ ಪರವಾಗಿ ಧನ್ಯವಾದಗಳನ್ನು ಸತ್ಯವರ್ತಿಸುತ್ತೇನೆ. ತಮ್ಮೆಲ್ಲರ ಸಂಪೂರ್ಣ ಸಹಕಾರ ನೀಡಿ ತಮ್ಮ ತಮ್ಮ ತಾಲೂಕಿನ ಹೆಚ್ಚಿನ ಸಮಾಜ ಬಾಂಧವರು ನಾವು ಹಮ್ಮಿಕೊಂಡಿರುವ ಎಲ್ಲ ಕಾರ್ಯಕ್ರಮಗಳಲ್ಲಿ ಭಾಗವಹಿಸಿ ಕಾರ್ಯಕ್ರಮಗಳಿಗೆ ಯಶಸ್ವಿ ಪ್ರೋತ್ಸಾಹಿಸಬೇಕೆಂದು ಕೇಳಿಕೊಳ್ಳುತ್ತೇನೆ. ಶ್ರೀ ಗಣೇಶೋತ್ಸವ ಪ್ರಯುಕ್ತ ಹಮ್ಮಿಕೊಂಡಿರುವ ವಿವಿಧ ದೇವಸ್ಥಾನಗಳ ಬಂಟ ಆಡಳಿತ ಮುಕ್ತೇಶ್ವರರು, ದೇವಸ್ಥಾನಗಳ ಗಡಿಗಾರರ ಸಮ್ಮೇಳನ, ಬಂಟರ ಕಲೋತ್ಸವ, ಬಂಟ ಕ್ರೀಡೋತ್ಸವ ಹಾಗೂ ಬಂಟ ಯುವ ಸಮ್ಮೇಳನ ಕಾರ್ಯಕ್ರಮಗಳ ಸಮಿತಿಗಳ ಸಂಚಾಲಕರು ಹಾಗೂ ಸದಸ್ಯರಿಗೆ ಶ್ರೀ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿಯ ಪರವಾಗಿ ಧನ್ಯವಾದಗಳನ್ನು ಸಲ್ಲಿಸುತ್ತೇನೆ. ಶ್ರೀ ಗಣೇಶೋತ್ಸವ ಪ್ರಯುಕ್ತ ಹಮ್ಮಿಕೊಂಡಿರುವ ಕಾರ್ಯಕ್ರಮಗಳ ಬಗ್ಗೆ ಪತ್ರಿಕೆ, ದೃಶ್ಯ ಮಾಧ್ಯಮ ಹಾಗೂ ಇತರ ಮಾಧ್ಯಮಗಳಲ್ಲಿ ಹೆಚ್ಚಿನ ಪ್ರಚಾರ ನೀಡುತ್ತಿರುವ ಮಾಧ್ಯಮ ಮಿತ್ರರಿಗೆ ಮತ್ತು ನಮ್ಮ ಕಾರ್ಯಕ್ರಮಗಳ ಯಶಸ್ಸಿಗೆ ಕಳೆದ ಹಲವಾರು ದಿನಗಳಿಂದ ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ ದುಡಿಯುತ್ತಿರುವ ಎಲ್ಲ ಸಮಾಜ ಬಾಂಧವರಿಗೂ ಬಂಟರಾಯನ ನಾಡವರ ಮಾತೃ ಸಂಘ ಶ್ರೀ ಗಣೇಶೋತ್ಸವ ಸಮಿತಿಯ ಪರವಾಗಿ ಧನ್ಯವಾದಗಳನ್ನು ಸಲ್ಲಿಸುತ್ತೇನೆ. ಬಹುಶಃ ಇತ್ತೆ ಬೇಗೋಡೆ ಒಂಜಿ ಬರೀ ಪೊರ್ಲುದ ನಮ್ಮ ಯುವ ಬಂಟ
ಪ್ರತಿಭೆ ನಿರ್ದೇಶನ ಮಂತಿನ ಪುಲಿ ಮುಂಚಿ ತುಳು ಚಲನಚಿತ್ರ ಬೇಗುಡೆ ಬರಂದುಳ್ಳು ಐತ ನಿರ್ದೇಶಕನ ಶ್ರುತ ತ್ರಿಶೂಲ್ ಶೆಟ್ಟಿ ಬಜ್ಪೆ ನಮ್ಮೊಟ್ಟಿಗೆ ಉಳ್ಳೇರು ಆ ಬಗ್ಗೆ ದೊಡ್ಡ ಮಾಹಿತಿ ಕೊಡೋದುಳ್ಳೆ. ಮಾತಾಡ್ಗಳ ನಮಸ್ಕಾರ. ಮಿತ್ತು ಚಾವಳು ಪುಲ್ದಿನ ಗಣ್ಯರಿಗೆ ಅಂಚನೆ ತಿತ್ತು ಚಾವಳು ಪುಲ್ದಿನ ಅಂಚನೆ ಮಾತವಿನಗೆ ಎನ್ನ ಉಡಲಿಂಜಿ ಸೋರ್ ಮೇಲು ಪನ್ಪುನ ವಿಷಯದಾಲಿಂಜಿ ಅಕ್ಟೋಬರ್ 27 ಒಂಜಿ ಪುಲಿ ಮುಂಚಿ ರಿಲೀಸ್ ಆಯರುಂಡು ಮೇದಾಯಿ ಮಾರ 3 ತಿಂಗಳು ತುಂಬ ಬೈದಂದು ನೋಡ್ಚಕ್ಕ ಈ ಒಂಜಿ ಸಭೆಟ್ ಮಾತಾ ಕಡೆ ಹಿಡಿದು ಮಾತಾ ನಮ್ಮ ಜನಗಳು ಬರ್ಪೇರು ಅಂಚ ಮಾತಾಡ್ಲ ಎನ್ನ ರಿಕ್ವೆಸ್ಟ್ ಮೋಕೆಡ್ಕೆ ಏನು ನಾನು ಬೈದೆ ಪುಲಿ ಮುಂಚಿ ಮೂಲತಃ ಬಚ್ಪದೆ ಎಂಗಲ್ ಬಚ್ಪೆ ಬಂಟ ಸಂಘದ ಹರೀಶ್ ಅನ್ನ ಬೊಕ್ಕ ಅಜಿತ್ ಅನ್ನನ ಸಹಕಾರಿ ಅಂತ ಒಂಜಿ ತುಂಬ ಡ್ಯಾನ್ಸ್ ಮಾಡ್ತಾ ಕುಡ್ಲಡ್ದು ಫಸ್ಟ್ ಟೈಮ್ ಹೋದು ಸೋನಿ ಚಾನೆಲ್ ಬೂಗಿ ವಿಡಿಯೋ ಫೈನಲಿಸ್ಟ್ ಅದು ವಿನ್ನಾಲ್ ಬೈದಿನ ನಾನು 2004 ಇತ್ತೆ ಒಂಜಿ ಕೆರೆಡ್ದು ಒಂತೆ ಸಮುದ್ರ ಲಾಗಿ ಅಂದು ಪಿಕ್ಚರ್ ಲೈನ್ ಬೈದೆ ಕನ್ನಡ ಸುಮಾರು 40 ಪಿಕ್ಚರ್ ವರ್ಕ್ ಮಾಡಿದೆ ದರ್ಶನ್ ಒಟ್ಟಿಗೂ ಗಣೇಶ್ನೊಟ್ಟಿಗೂ ಯಶ್ನೊಟ್ಟಿಗೂ ಗೂಗ್ಲಿ ವಿಜಯಕುಮಾರ್ ಕೊಡಿರ್ವೆಲ್ನ ಅಸಲು ಮದಿಮೆ ಪತ್ತನಾಜಿ ಸುಮಾರು ವರ್ಕ್ ಮಲ್ದೆ ಅಂಚಾದು ಇತ್ತೆ ಸ್ವತಃ ಒಂಜಿ ಡೈರೆಕ್ಷನ್ ಮಲ್ತೊಂದುಲ್ಲೆ ಪಿಕ್ಚರ್ದ ಪುದರ್ ಪುಲಿ ಮುಂಚಿ ಬಂದು ನಿಖಿಲ್ನ ಆಶೀರ್ವಾದ ಬ್ಯಾಕ್ ಸಪೋರ್ಟ್ ಏರ್ಲಜ್ಜೇರು ಯಾನಿನಿ ಇಡೆ ಬೈದಿಂದ ಪನಗ ಎಂಗೆ ಬ್ಯಾಕ್ ಸಪೋರ್ಟ್ ಪನ್ಪುನ ಏರ್ಲಜ್ಜಿ ನಮ್ಮ ಕುಲು ಒಂಜಿ ಉಲ್ಲೇರು ಕೈಬುಡೇರು ಪನ್ಪುನ ಒಂಜಿ ನಂಬಿಕೆ ಯಾನಿ ನಿಖಿಲ ತಲೆ ತಗ್ಗದು ಬೇರೆ ಬಗ್ಗದೆ ಅಂಕೇನೊಂದುಲ್ಲೆ ಪುಳಿ ಮುಂಚಿ ಕೊಡಕ್ಕೇನುಂಡು ಕಟ್ಟದ ಗೋರಿ ಎಡ್ಡೆ ಕೊಡಕ್ಕೇನುಂಡು ಪುಳಿ ಕಾರ ಪೂರ ಪಾಡ್ದೆ ಫ್ಯಾಮಿಲಿ ದೊಟ್ಟು ಕುಲ್ಲುದು ಎಂಜಾಯ್ ಮಾಡಿ ತೂವಲಿ ಒಂಜಿ ರಿಕ್ವೆಸ್ಟ್ ಆಪನಾಗ ಅಕ್ಟೋಬರ್ 27 ದಯದೀದು ಬುಕ್ ಮೈ ಶೋಟ್ ಬುಕ್ ಮಾಡ್ದದು ಫ್ಯಾಮಿಲಿ ದೊಟ್ಟಿಗೂ ಪಿಕ್ಚರ್ ತೂಲೆ ಓಪನಿಂಗಿಗೆ ತೂಲೆ ದಯಪನ ಎನ್ನ ಪ್ರಾಬ್ಲಮ್ ದಪನಗ ಪಿಕ್ಚರ್ ಐಂದಿನ ಡೆಫ್ಶೀಟ್ ಬರ್ತನ್ ಪಂದಾಂಡ ಪಿಕ್ಚರ್ ದೆಪ್ಪೇರು ಕಮರ್ಷಿಯಲ್ ಪ್ರಾಬ್ಲಮ್ ಅಂಚಾರ ಬಲ್ಲಿ ದಪಣ್ಣಕ್ಕೆ ಬೆಂತಿನಗಲು ನಮ್ಮಗಲೆ ಆಲ್ಮೋಸ್ಟ್ ನೆತ್ತ ಪ್ರೊಡ್ಯೂಸರ್ ಹರಿಪ್ರಸಾದ್ ರೈ ಪುತ್ತೂರ್ದಾರು ಕೆಮೆರಾಮ್ಯಾನ್ ಮಯೂರ್ ಆರ್ ಶೆಟ್ಟಿ ಮೂಡುಬಿದ್ರಿದಾರು ಮ್ಯೂಸಿಕ್ ಕೊಡ್ತಿನಾರು ಕಿಶೋರ್ ಶೆಟ್ಟಿ ಬ್ಯಾಂಗ್ಳೂರ್ದಾರು ಯಾನು ಆಲ್ಮೋಸ್ಟ್ ಎನ್ನ ಟೀಮ್ ಉಡಗಲ ಮಸ್ತ್ ಎಫರ್ಟ್ ಉಂಡು ಪುಳಿ ಮುಂಚೆ ಕೊಡಕ್ಕನುಂಡು ಮಾತನ್ನ ಬ್ಲೆಸ್ಸಿಂಗ್ ದೊಟ್ಟಿಗೂ ದಯದೀತುಲೆ ಥ್ಯಾಂಕ್ ಯು ಸೋ ಮಚ್.